शुक्लांबरधरं विष्णुं शशिवर्णं चतुर्भुजं प्रसन्नवदनं ध्यायेत् सर्वविघ्नोपशान्तये। ಶ್ರೀಗಂಧಮಲ್ಲಿಗೆಯು ಘಮಘಮಿಸಿದೆ, ಸಂಕೀರ್ತನಾ ಭಜನೆಯು ಮೂಡಿದೆ. ಉಳ್ಳಾಲ್ತಿ ದೇವಿಯು ಕುಳಿತಾಗಲೇ, ಉಳ್ಳಾಲ್ತಿ ದೇವಿಯು ಕುಳಿತಾಗಲೇ ಬೊಳ್ಮದಿ ಸಂಭ್ರಮವು ಮನೆ ಮಾಡಿದೆ, ಬೊಳ್ಮದಿ ಸಂಭ್ರಮವು ಮನೆ ಮಾಡಿದೆ. ಕನ್ಯೆಯರ ಕಲ್ಯಾಣ ತಾ ಮಾಡಿಸಿ, ಭವರೋಗದ ಭಯವ ಒತ್ತೋಡಿಸಿ, ನೊಂದಂತ ಮನಕ್ಕೆ ಆಸರೆಯಾದಳು, ನೊಂದಂತ ಮನಕ್ಕೆ ಆಸರೆಯಾದಳು. ಶ್ರೀಗಂಧ ಮಲ್ಲಿಗೆಯು ಘಮಘಮಿಸಿದೆ, ಸಂಕೀರ್ತನಾ ಭಜನೆಯು ಮೂಡಿದೆ. ನೆಲೆಯಿಲ್ಲದ ಎಲುಬಿನ ಹಂದರ, ನೆಲೆಯಿಲ್ಲದ ಎಲುಬಿನ ಹಂದರ, ಬಲವಿಲ್ಲದೆ ನೆಲಕ್ಕೆ ನಾ ಬೀಳಲು, ಮಗುವಂತೆ ಪಿಡಿದು ತಾಸಲ ಹುತ್ತಿಗಳು, ಉಳ್ಳಾಲ್ತಿ ಅಮ್ಮ ತಾಸಲ ಹೂವಳು. ಶ್ರೀಗಂಧ ಮಲ್ಲಿಗೆಯು ಘಮಘಮಿಸಿದೆ, ಸಂಕೀರ್ತನಾ ಭಜನೆಯು ಮೂಡಿದೆ. ಉಳ್ಳಾಲ್ತಿ ದೇವಿಯು ಕುಳಿತಾಗಲೇ, ಉಳ್ಳಾಲ್ತಿ ದೇವಿಯು ಕುಳಿತಾಗಲೇ ಬೊಳ್ಮದಿ ಸಂಭ್ರಮವು ಮನೆ ಮಾಡಿದೆ, ಬೊಳ್ಮದಿ ಸಂಭ್ರಮ. ಅಪ್ಪೆ ಉಲ್ಲಾದಿಗೆ ತರತಗ್ಗಾದು ಶ್ರೀ ಉಲ್ಲಾದಿ ಅಮ್ಮ ಬೊಕ್ಕ ಪರಿವಾರ ದೇವಲನ ಪ್ರತಿಷ್ಠಾ ಬ್ರಹ್ಮ ಕಲಶೋತ್ಸವದ ಉದಕಾಣಿಕೆ ಸಂಧಾವನ ಉದ್ದೀಪನದ ಈ ಬಯ್ಯದ ಪುರ್ತದ ಪುರ್ಲಕಂಡದ ಈ ಲೇಸುಡ ಕುಳ್ಳಿದಿನ ಮಿತ್ತ ಚಾವಡಿದ ಬಿನ್ನೆರೆ ಬೊಕ್ಕ ತಿತ್ತ ಚಾವಡಿ ಕುಳ್ಳಿದಿನ ಪೂರ ಅಪ್ಪೆನ ಭಕ್ತರೆ ನಿಕ್ಲನ ಪೂರನೆಲ್ಲ ಅಣುಕಿಯನೊಂದು ಈ ಲೇಸಗನ್ನು ಎದುಕೊಂಡ ಕಜ್ಜೋನ್ ಮಲ್ಪೆರೆ ನಿಕ್ಲನ ಎದುರುಡು ಉಂತೊಂದುಲ್ಲೆ ಇನಿತ್ತ ಈ ಧರ್ಮಸಭೆತ ಗುರುಕಾರಮೇಣ ವಹಿಸುನಾರು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ಮುಂದತ್ತ ಗುರುಕಾರನಂಚಿನ ಶ್ರೀ ಎ.ಸಿ. ಭಂಡಾರಿ ಮೇರೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದ ರಾಷ್ಟ್ರೀಯ ಪಕ್ಷಗಳು ವಿವಿಧ ಹುದ್ದೆಗಳನ್ನು ಅಲಂಕಾರ ಮಾಡಿದ ಶ್ರೀ ನಂದಾವರ ವಿನಾಯಕ ದುರ್ಗಾಂಬ ಶಂಕರನಾರಾಯಣ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾದ ಸಾಮಾಜಿಕ ಸೇವಾ ಕಾರ್ಯಕರ್ತರಾದ ಬೆಂದೊಂದಿಪ್ಪಿನ ಧೀಮಂತ ನಾಯಕೆ ಎ.ಸಿ. ಭಂಡಾರ್ಲು ಮೇರೆ ಇನಿತ ಈ ಒಂಜಿ ಸಭೆತ ಗುರುಕರ್ಮೆ ವಹಿಸಿದರು. ಆರೇನೆ ನಮ್ಮ ಪೂರ ಎಂಗ್ಲ ನಿಕ್ಲ ಪೂರನ ಪರವಾದ ಯಾನು ಆರೇನೆ ಮೋಕೆಡ್ ಎದಿಕೊಂದುಲ್ಲ ದೈ ಬೊಲ್ಲಿದ ಕಲಶೊಡುಪು ನಂಚಿನ ಕೇಪುಲದ ದೈ ಬಂದೇನೆ ಕಾಣಿಕೆ ರೂಪಡು ಬರೆದು ಎದುಕೊಂದಲ್ಲ. ಉದ್ದೀಪನ ಮಲ್ಪೆರೆ ಬೈದಿನಾರು ಶ್ರೀ ಉಲ್ಲಾದಿ ಧರ್ಮರಸದ ಕ್ಷೇತ್ರ ಉಲಿಯ ಉಲ್ಲಾಲ ಇಂದೆತ್ತ ಧರ್ಮದರ್ಶಲಾಯನ ಶ್ರೀ ಪೂಜನೀಯ ದೇವು ಮೂಲ್ಯಂಡಿ ಮುಡಾಯಿ ಕುಟುಂಬದ ಪಡ್ಡಾಯಿ ಪಯವಲಿಕೆ ನಡುಕಣಂದೂರು ಉಲ್ಲಾಲ ಉಲಿಯ ಪಣ್ಪಾವಂಡೆರು ಪನ್ಪಿನ ದೈವದ ಪರಪದಂಚ ಬ್ರಿಟಿಷರ್ನ ಕಾಲೊಡೆ ಶ್ರೀ ಕ್ಷೇತ್ರದ ಬಗ್ಗೆ ತಾಮ್ರ ಶಾಸನೋಡು ಲಿಖಿತ ರೂಪೋಡು ಬರೆದುಂಡು. ಇಂಚಿನ ಧರ್ಮದ ಮಣ್ಣದ ಸತ್ಯದ ಚಾವಡಿದ ಶ್ರೀ ಅಪ್ಪೆನ ಕೈಪತ್ತಿನ ಶ್ರೀ ಕ್ಷೇತ್ರದ ಧರ್ಮದರ್ಶಲಾಯನ ಪೂಜನೆಯ ದೇವಮೂಲ್ಯಣ್ಣರು ನಮ್ಮ ಈ ಉಲ್ಲಾದಿ ನಾಗಬ್ರಹ್ಮ ಅರಸ ಮುಂಡಿತ್ತಾಯ ಬೊಕ್ಕ ಪರಿವಾರ ದೇವರ ಜೀರ್ಣೋದ್ಧಾರ ಸಮಿತಿದ ಈ ಒಂಜಿ ಹೊರೆ ಕಾಣಿಕೆಯನ್ನು ದೀಪ ಅರ್ಲಾದ ಉದ್ದೀಪ ಮಲ್ಪೇರು ಆರೆಗೆ ಜೀರ್ಣೋದ್ಧಾರ ಸಮಿತಿ ಪರವಾದ ಎಂಗಳ ಪೂರ ಪರವಾದ ಮೋಕೆಡೆ ಇಟ್ಕೊಂಡಲ್ಲ ದೈ ಕೊರತು ಎದುಕೊಂಡು
ಕೊಡ್ಬೇಕಂದ್ರೆ ಇನ್ನಿತ ಈ ಒಂದು ಲೇಖಿಸಿದ ಮುಖ್ಯ ಬಿನ್ನರಾದ ಬೈದರ್ ಗುರ್ಕರ್ ಒಡಿಯೂರು ವಿದ್ಯೋದೇಶ ಸಹಕಾರಿ ಸಂಘ ಗುರ್ಕರ್ ನಂಚಿನ ಶ್ರೀ ಲಯನ್ಸ್ ಸುರೇಶ್ ರೈಕುಲು ಕುಟುಂಬ ಭಗವತಿ ಕ್ಷೇತ್ರ ಉಲ್ಲಾಲ ಉದತ್ತ ಗುರ್ಕರ್ ನಂಚಿನ ಶ್ರೀ ಚಂದ್ರಾಸ್ ಉಲ್ಲಾಲ್ ಮೇರೆ ಚಂದ್ರಾಸ್ ಮೇರೆ ಉಲ್ಲಾಲ್ ಮೇರೆ ಭಾರತ ಒಪ್ಪಿಡಿದುಕೊಂಡು ನನ್ನೂರಿ ಬೆಣ್ಣೆರೆ ಪುಸ್ತಕ ಕೇಪಳದ ಕೊಟ್ಟು ಸ್ವಾಗತ ಮಾಡ್ತಂದಿಲ್ಲ ನನ್ನೂರಿ ಬೆಣ್ಣೆರೆ ಶ್ರೀ ಲಯನ್ ತಾರಣಾಥ್ ಶೆಟ್ಟಿ ಬೋಳಾರ ಶ್ರೀ ಚಂದ್ರಾಸ ಅಡ್ಯಂತಾಯ ಕುತ್ತಾರು ಗೊತ್ತು ಆಡಳಿತ ಮುಕ್ತೇಶ್ವರ ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ದೇರಳಕಟ್ಟೆ ನನ್ನೂರಿ ಬೆಣ್ಣೆರೆ ಶ್ರೀ ಚಂದ್ರಾಸ ಶೆಟ್ಟಿ ಪಾಲುದಾರರೇ ಕಂಫರ್ಟ್ಸ್ ಇನ್ ದೇರಳಕಟ್ಟೆ ನಮ್ಮ ಬೆಣ್ಣೆರೆ ಶ್ರೀ ರಮಣಾಥ ಶೆಟ್ಟಿ ಪಾಲುದಾರರು ಶ್ರೀ ದುರ್ಗಾಂಬ ಟ್ರಾವೆಲ್ಸ್ ಕುಡ್ಲ ಮೇರೆ ನಮ್ಮನೆ ಊರದಾರೆ ಕೊಣಜ ಊಟದ ಈ ಕೊರತು ಹೋಗಿಡಿದುಕೊಂಡು ನಡೋರಿ ಬೆಣ್ಣೆರೆ ನಮ್ಮಾರೆ ನಮ್ಮ ಊರದಾರ ಅಂಚಿನ ಸುರೇಶ್ ಚೌಟ ನಡೋರಿ ಬೆಣ್ಣೆರೆ ಶ್ರೀ ಸುರೇಶ್ ಭಟ್ನಗರ ಉಪಾಧ್ಯಕ್ಷರು ಶ್ರೀ ಭಗವತಿ ತೀಯ ಸಮಾಜ ಸೇವಾ ನನ್ನೂರಿ ಮುಖ್ಯ ಬೆಣ್ಣೆರೆ ಶ್ರೀ ಗಂಗಾಧರ ಪೂಜಾರಿ ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾಡ ಗುರು ಸೇವಾ ಸಂಘ ಗ್ರಾಮಚ್ಚ ಬಡಿಕೋಣಾಜೆ ಬೇರೆ ಬ್ರಹ್ಮಶ್ರೀ ನಾಡ ಗುರು ಸೇವಾ ಸಂಘ ಕಲಶಗೊಂದು ಹಿಡಿದುಕೊಂಡು ಅಂಜನೆ ನಮ್ಮ ಈ ಮಿತ್ತ ಚವರಡೆ ನಮ್ಮ ಈ ಒಂಜಿ ದೇವಸ್ಥಾನದ ಅవి ನಿತ್ಯ ಪಂಪುಜಿ ಅದಕ್ಕೆ ಸಮಯ ಮುಟ್ಟ ಬಂದ ಸಮಯ ಬನ್ನಾಗ ಬಣ್ಪೇಂಡೆ ಅಂಚೆನೆ ಕೊಂಡು ಹೋದನಾಗ ಊರ್ದಾಕಲು ಮಾತ ಒಟ್ಟು ಸೇರಿ ನಮ್ಮ ಮಾತ ದೈವದೇವರ ಆರಾಧನೆ ಆಗುವುದು ನಮ್ಮ ಗ್ರಾಮಗೂ ದೇವಸ್ಥಾನ ಇಜ್ಜಿ ದೇವಂದ ಬೆಟ್ಟು ಮಾಡ್ಬಿಡ ಪುದರಿತ್ತಿನ ದೇವಸ್ಥಾನ ಒಪ್ಪರ ಯಾರು ಆಂಡ ಇತ್ತನಂಗೆ ದೇವಸ್ಥಾನ ಊರು ಹೆಂಚಿನದೆ ಯುವಾದೇವಿನ ಹೆಂಚಿನ ಮಾಡೋದು ಗೊತ್ತು ನಮ್ಮ ಪ್ರಶ್ನೆ ತೀರಿ ಚಿಂತನೆ ಮಲ್ಪಗನ ಗೊತ್ತಿರಲಿಲ್ಲ ಅದನ್ನ ನೋಡಿ ಎಡ್ಡೆ ವಿಷಯ ನಮ್ಮ ಚಿಂತನೆ ಮಲ್ಪಡ ಬಾರಿ ಬರಲಿ ಪೂರ ಒಟ್ಟು ಸೇರಿದು ಆ ಟೈಮ್ ನಮ್ಮ ಪ್ರಸಾದ ರೈಕಲ್ಲಿ ಆರಬಡ ದಾಯಿ ಭಟ್ರಲ್ಲಿ ಹತ್ತತ್ತು ಈರ್ಲೊಂದು ಬೋರ್ಡು ಯಾರೆಲ್ಲ ಬರ್ತಾರೆ ಮಾತಾಕೊಳ್ಳೋದು ದೇವಂದ ಬೆಟ್ಟು ಮಣ್ಪುಣ ಜಾಗಡಿ ಅಲ್ಪಂಜಿ ಪ್ರಶ್ನೆ ರೀತಿ ಚಿಂತನೆ ಮಂತ ಆ ಬರ್ತರು ಬರ್ತನ ವಿಷಯ ಬಂದಾಗ ಒಂಜೇ ಹೊತ್ತಿನೊಳಗ ಒಂದು ದೇವಸ್ಥಾನ ಅತ್ತೆ ಮೂರು ಉಪ್ಪುಳಿ ಅಪ್ಪೆ ಉಳ್ಳಾಲ್ದೆ ಅಪ್ಪೆ ಅಂದಗಳ ಊರುಳು ಅನಾದಿ ಕಾಲಡು ಜೈನ ಮನೆತನದಗಳು ಜೈನರ ನಕಲು ಆರಾಧನೆ ಮಂತೊಂದಿತ್ತಿನ ಉಳ್ಳಾಲ್ದಪ್ಪೆ ಆ ಜೈನ ಮನೆತನ ನಶಿಸಿದು ಹೋಗ್ತುಂಡು ಸಾಧಾರಣ 580 ವರ್ಷದ ಇತಿಹಾಸ ಅಂದು ಇದಕ್ಕೆ ನಿಖರವಾದ ಸಮಯ ಏನೆಗಳ ಗೊತ್ತುಚ್ಚಿ ಜೈನ ಮನೆತನ ಎತ್ತಂಡು ಜಾಗಿತ್ತನು ಬೂಡುತ್ತನು ಮಾಡ್ಬಿಡ ಗೊತ್ತುಂಡು ಹೊರತು ಉಳ್ಳಾಲ್ದಪ್ಪೆ ಒಂದು ಆರಾಧನೆ ಮಂತೊಂದು ಮಾಡ್ಬಿಡ ವಿಷಯಗಳ ಗೊತ್ತುಚ್ಚಿ ಅಪ್ಪಣ್ಣ ಹೇಗೆ ದಾದವರು ಅವು ನಾನಂದೇಗೆ ನಿಖಲ ವೈದ್ಯನಾಥನ ದೈವಸ್ಥಾನದ ಐತಳೆ ನಿಮಗೆ ಪ್ರಶ್ನೆ ಇದ್ದಿದ್ದು ಚಿಂತನೆ ಅವರು ನಾಟು ಆ ವೈದ್ಯನಾಥನ ದೈವಸ್ಥಾನದ ಐತಲೆ ಪ್ರಶ್ನೆ ಇದ್ದಿದ್ದು ಚಿಂತನೆ ಮಲ್ಕೊಂಡಾಗ ಮೂಲ ಜಾಗದಲ್ಪ ನಮಗೆ ಚಿಂತನೆ ಅವ್ರನ್ನ ಮೂಲ ಜಾಗದಲ್ಪ ಚಿಂತನೆ ಮಂತ ತನಗೆ ಅಲ್ಪವತ್ತಂದ್ರೆ ಎಂಗಿ ಈ ಮಣ್ಣೆ ಒಂದು ಆತಿಗೆ ಯೋಗ್ಯವೈನ ಮಣ್ಣತ್ತು ಇಂದೇಟ್ ಅನ್ಯಾಯ ಅನಾಚಾರ ಬುಡ್ಚವಂದ್ರ ಪುರಾತನಂಚಿನ ಮಣ್ಣು ಒಂದು ಎಂಗೆ ಆಪುಜಿ ಎಂಗಿ ಪೊಸತ್ತಾದ ಒಂದು ಜಾಗ ಬೋಡು ಈ ಪೊಸತ್ತಾದ ಜಾಗ ಬಣ್ಣಗೆ ಹೆಂಚಿನ ಅಂದು ದಾದ ಪೊಸತ್ತ ಆತನ ದಿಕ್ಕು ದೋಷಪಾದ ಈ ಮೇಟು ಪೊಸತ್ತು ಮನ್ಪುಣ ಹೆಂಚಿನ ಉಂಟು ಆ ಬರ್ತದ ಅಪ್ಪಳ ಪೊಸಂಗೆ ಮನ್ಪುಣ ಒಂದು ಜಾಗ ಉಂಟು ತುಯರ ರಾಶಿದ್ರು ಆ ಮಣ್ಣು ಭಾರಿ ಉತ್ತಮವಾದ ಜಾಗೆ ಅಲ್ಪ ಒಂದು ಬಂಡೆ ಕಲ್ಲು ತೋಜೊಂದು ಮೇಲ್ದು ನಾಗ ಸಾನ್ನಿಧ್ಯದ ಕೈತಲ್ಲಿ ಪಂಡದು ಚಿಂತನೆ ಬರ್ತಿತ್ತು ಆತನಿಗೆ ಪ್ರಶ್ನೆದಾರು ಇಂಗ್ಲ ಮತ್ತೆ ಒಟ್ಟಿಗೆ ಬೋದು ತೂದಾನ ಜಾಗ ಅವು ಆ ಒಂದು ಬರ್ತದಾನಾಗ ಅಪ್ಪನಾಗ ಒರಿಯನ ಸೊತ್ತಾಯಿನದವರ ಊರ್ದ ಉಳ್ಳಾಲ್ದಪ್ಪ ನೀನು ಹೆಂಚ ಮಲ್ಪುಡಿ ಬಂಡದು ವಿಷಯ ಬಂದಾಗ ಪ್ರಸಾದಗಳು ಹೆಂಗೆ ಜಾಗ ಕೊಡ್ಬಿಡೋದನ್ನ ಡಿಜಿ ಊರ್ದಾಕ್ಲಿಗೆ ಪೂರ ಅಪ್ಪೆಗೆ ಆ ಒಂದು ಆಂಡ ನಿಖಲ ಒಪ್ಪಿಗೆ ಎತ್ತಂಡ ಎಂಗ್ಲ ಜಾಗನ ಬಿಡ್ದು ಕೊಡ್ಲ ತಯಾರಿಲ್ಲ ಅದೇ ಮಾತಾಡ ಒಪ್ಪಿಗೆಲಾಂಡು ಪ್ರಶ್ನೆ ಎಲ್ಲ ಬಂತಂದು ನಮ್ಮ ಉಳ್ಳಾಲ್ದಪ್ಪನ ಬೇಲೆಗೆ ಜತ್ತ ಈ ಪ್ರಶ್ನೆ ಸುರುತಾದ ಬತ್ತನ ವಿಷಯದ ಬಂದಾಗ ಈ ಊರು ಉಳ್ಳಾಲ್ದಪ್ಪೆಯನ್ನು ಏಪನಿಗಳು ಪ್ರತಿಷ್ಠೆ ಬಂತಾರೆ ನಂಬುವರ್ರಿ ಆ ರೀತಿ ಒಕ್ಕನೆ ಊರಿಗೂ ಸುಖ ಮದುವೆ ಪೋತನ ಪಣ್ಣುಲೆಗಳ ಸುಖಜ್ಜಿ ಮದುವೆ ವೈದ್ಯನ ಪಣ್ಣುಲೆಗಳ ಸುಖಜ್ಜಿ ಒಂಜ ಕಂಡನಿ ಸೈಪುಣಿ
ಇಜಡ ಗಂಡನ ಗುಡುಪುಣಿ ಇಜಡ ಗಲಾಟೆ ಅದು ಇಂಚಿನ ಮಾತ್ರ ಸಮಸ್ಯೆಗಳು ಬರಲಿಕ್ಕೆ ಈ ಅಪ್ಪನೇ ಕಾರಣ. ಈ ಅಪ್ಪನೇ ನಿಗಳು ಆರಾಧನೆ ಮಂತದ್ದು ಬರ್ತಾಡ ಇಡೀ ಬೊಲ್ಮದ ಊರೇ ಬಂಗಾರದ ಬಟ್ಟಲ ಹಾಕೊಂಡು ಬೊಲ್ಮದ ಬೊಲ್ಪುದಲಕ ಈ ಉಳ್ಳಾಲ್ದಪ್ಪದ ಇಂಚ ಬಣ್ಣಗ ಪರಿಮಳದ ಬೊಲ್ದುದ ಪೂಟೆ ಅರ್ಚನೆ ಮತ್ತು ದುರ್ಗಾ ನಮಸ್ಕಾರ ಪೂಜೆ ಮತ್ತು ವರದ ಮಟ್ಟಿಗೆ ಶಾಂತ ಮಲ್ಪಡೋದು ಬೊಲ್ದುದ ಪೂಜೆ ಅವಳು ಇದೆಲ್ಲ ದುರ್ಗಾ ನಮಸ್ಕಾರ ಪೂಜೆ ಜಾಸ್ತಿ ಕೇಪಲ ಪುಟ್ಟೆ ಅಲ್ಲ ಬೊಲ್ದುದ ಪರಿಮಳದ ಪೂಟೆ ಅರ್ಚನೆ ಅವೇ ನಾವು ನಡಿ ವೈದ್ಯನಾಥನ ದೈವಸ್ಥಾನದಲ್ಪ ದುರ್ಗಾ ನಮಸ್ಕಾರ ಪೂಜೆ ಅಂತ ಈ ಪ್ರಾಯಶ್ಚಿತ್ತ ತಗೋಬೋಡೋದು ಬಂದಾಗ ಅಪ್ಪೇನು ವರದ ಮಟ್ಟಿಗೆ ಶಾಂತ ಮಲ್ಬೇಕು. ಈ ವೈದ್ಯನಾಥನ ಅಲ್ಪ ದುರ್ಗಾ ನಮಸ್ಕಾರ ಪೂಜೆ ಮಲ್ಪನಾಗ ಒಂದು 500 600 ಜನ ತಂದಾಜಿಂದ ಲೆಕ್ಕಾಚಾರ ಪಡಿ ಮಾತಾ ಇಲ್ಲ ಅಂದರೆ ಒಂದು ಹಣ್ಣಗಾಯಿಲ್ಲ ಮಲ್ಲಿಗೆಲ್ಲ ಹೊಂದೊರಡು ಇಲ್ಲ ಬಂಡ ಉಳ್ಳಾಲ್ದಪ್ಪನ ದುರ್ಗಾ ನಮಸ್ಕಾರ ಪೂಜೆ ಶುರುವಾದನಾಗ ಬಂಡಿದರೆಗೆ ತುಂಬ ಜಾತ್ರೆಗೆ ಎಂಚಾರು ಅವೇ ನಮ್ಮ ಜನ ಬರಿಯರೆ ಶುರು ಈಗ ಅಡಿಗೆದ ಬಟ್ಟರೆ ಬಂತ 500 600 ಜನ ಕಾಪಣ ವನಸದಾತ ವ್ಯವಸ್ಥೆ ಮಲ್ಕೊಡುವುದು ಬೇರೆ ಸಾರಿಗೆ ದೀತನ ಬಾಜನ ಮಲ್ಲ ದೀತೇರಿ ಬೇಡ ಮಾತ ಬೈಪಾದ ಆತನು ನೀರದ ಬಾಜನ ರಡ್ಡಿ ಜನ ಪತ್ತ ದಂಗ ಅದನ್ನು ಬಾಜನೇ ಅಡ್ಡಗೊಂಡು ನೂಕುದು ಬಾಟ್ಲಾಗಿ ಬಾಜನ ನೀರು ಪೂರ ಈ ಸಾರದ ಬೇಳೆ ಬೈಪಾದನ ಬಾಜನ ಬೋಡು ಅದನ್ನು ಇತ್ತು ಅಲ್ಪ ಮಸಾಲೆ ಗಿಸಲೆ ಮಾಡ್ತಾನೆ ರೆಡಿ ಅಂತೀನಿ ಬಾಜನ ಲೇಗ ಅವೇ ನಮ್ಮನ್ನ ಹೆಂಚಾತಂಡ ಒಂಜಿ ಸಾಧಾರಣ 4-5 ಜನ ಉಣುಪುಣಾತ ಸಾರು ಬರಿದಿನ ಹೊರತು ಪೂರಾ ಖಾಲಿ 1300 ಮಿತ್ತು ಜನಸಾಗರ ಎಂಕಲ್ನ ಮುಕ್ತೇಶ್ವರ ಸುರೇಶ್ ಕೊಂಡಿರಿ ಬಿಟ್ರೆ ಇದ್ದ ಜನ ಎಲ್ಲ ನಮ್ಮ ಊರು ಡುಲ್ಯಾರ ಅಪ್ಪನ ಏತ ಕಾರ್ ಬರ್ದಂಗಿಲ್ಲ ಸುರುತ ದುರ್ಗಾ ನಮಸ್ಕಾರ ಪೂಜೆ ತಲ್ಪತ್ತ ಶುರು ಮಂತಂದು ಅವೇ ನಾವು 5 ಬಕ್ಕವರ ದುರ್ಗಾ ನಮಸ್ಕಾರ ಪೂಜೆ 5 ಬಕ್ಕ ಶಿಲಾನ್ಯಾಸ ಬಂದದ್ದು ಒಂದೇ ಮಾಡಿ ಬರ್ಸದ ಸಮಸ್ಯೆ ಮಾತಾಡುವಂತೆ ಉಂಟು 5 ಬಕ್ಕ ಕೂಡರಡ್ನೆ ಬಾಲಾಲಯ ಮಾಡ್ಕೊಡು ಬೇರೆ ಒಂಜಿ ಸಮಸ್ಯೆಗಳು ಬರ್ತದೆ ಬಾಲಾಲಯ ಮಾಡ್ತದೆ ಐಟಿತ್ತನ ಅಂಚಿನ ಜೈನ ಅಂಶದ ಪ್ರೇತಗಳು ಆ ಜೈನರ ನಕಲೆಲ್ಲ ಪೂಜೆ ಮಂತಂದು ಭಟ್ರಿತ್ತೇರಿ ಆರೆಗಳ ಸಂತ ತೆಜ್ಜಿ ಆರ್ನಲ ಬೊಡೆದಿ ತೀರೆ ಬೈಬೇಕಾರೆ ಧ್ಯಾನ ಮಂತ ನಂಚೆನ ಆರ್ನ ಪ್ರತಿಂಚ ಮಾತ್ರ ಇತ್ತನ ಪ್ರೇತನ ಪೂರೈಕೆ ಬೊಡಪ್ಪನ ಸಂಗತಿ ಪೂರ ಬಂದದ್ದು ಅಪ್ಪೇನು ಬಾಲಾಲಯಡು ಕುಲ್ಲಾಯನೇಟ ಒಂದೇ ಬೇಲೆ ನಿಧಾನ ಗತ್ತಿಟ್ಟು ಹೋಗಿರ್ತಿತ್ತು ಬಾಲಾಲಯಡು ಕುಲ್ಲಾದಿ ಸಂಕ್ರಾಂತಿ ಪೂಜೆ ಶುರುವಾದ ಕೊಯ್ಲೆಗನಿ ಭಾರೀ ಬರೋಡೆ ಬೇಲೆ ಅಂದ್ಕೊಂಡು ಓಡೆ ಮುಟ್ಟಾಗ ಬೇಲೆ ಬಣ್ಣಗ ಈಗ ಎನ್ನಿದಿಲ್ಲೇ ಬೇಲೆ ಶುರುವದ ಉಳ್ಳಾಲ್ದಪ್ಪಗೆ ಗರ್ಭಗುಡಿಗೆ ಬಂದದು ಶಿಲ್ಪಿ ಕಾರಂತೇರಿ ಸ್ಕೆಚ್ ಕೊಡ್ತೇವೆ ಅವು ಬರ್ತದೆ ಕೆಸರುಗೆಲ್ಲ ಬಾಡ್ದಲ್ಲ ಆಗ್ತದೆ ಕೆಸರುಗೆಲ್ಲ ತುಂಬ ಬೋಪುಣಿ ಹೆಚ್ಚಿದ್ದು ಬೊಕ್ಕದು ನಾಗ ಪ್ರಶ್ನೆ ನಾವು ಬೂಡುದ ಇಲ್ಲೇ ಹೊಡೆದು ಈ ಬೂಡುದ ಇಲ್ಲಾಲೆ ಉಜ್ಜಾಲ ಮಾಡೋದು ಅಪ್ಪೇನು ಪ್ರತಿಷ್ಠೆ ಮಾಡ್ಕೊಡೋದು ಅವೇನು ಕುಡಾರಡ್ನೆ ಐನ ಆಯ ಮಲ್ಲ ಮಂದು ಬೂಡುದಿಲ್ಲ ಇಂಗ್ಲಂಜ್ ಲೆಕ್ಕಾಚಾರ ಪಡ್ತೀನಿ ಬೇಯ್ತೇನೆ ನಾವು ಪೋನಿ ಬೇಯ್ತೇನೆ ಐಕೆ ನನಗೆ ದಾದ ಬಂದಾಗ ಎಂಗೆಲ್ಲ ಕಾರ್ಯಾಧ್ಯಕ್ಷರು ಪ್ರಸಾದ ರೇಖೆ ಆರ್ನಲ್ಲ ನಾರಿಗೆ ಪೊರ್ಲು ಬಂದ್ರೆ ಸೊತ್ತು ಪ್ರತಿ ಒಂದಿಲ್ಲ ಲೆಕ್ಕ ಮಾಡೋದು 500 ಫೋಟೋ ಇದು ಪೊರ್ಲು ಮಾಡಿದ ಬೋಡಾತು ನನಗೆ ಈ ಅಪ್ಪೆ ಉಳ್ಳಾಲ್ದಿ ಬಿಡ್ಬೋಣ ರಾಣಿನ ಲೆಕ್ಕ ಜೈನ ಮನೆ ತನಡು ರಾಣಿನ ಲೆಕ್ಕ ಉಯ್ಯಾಲಡು ಉಳ್ಳೊಂದು ಬಂಗಾರದ ಆಯ್ತಾ ಅದು ಉಯ್ಯಾಲಡು ತೂಕೊಂಡು ಮೆರೆಪುಣ ಅಂಚಿನ ಅಪ್ಪೆ ಇನಿ ಓಡೆಗೆ ಬಂದು ಎಂಚ ಬೋಡೋಣ ಅವೇ ಕ್ರಮಟ ಮಲ್ಪ ಒಂದು ಬೇರೆ ಆತ ಪೊರ್ಲುಗ ಇನಿ ವ್ಯವಸ್ಥಿತ ರೀತಿಯ ಇನ್ನಿತ ಕಾಂಡೆ ಕಾರಂತ ಶಿಲ್ಪಿನ ಇದ್ದು ಅಪ್ಪನ ಮುಗ ಐಕೋಡಪ್ಪನ ಆಯ್ದೋಳು ಒಂದು ಮಾತು ಕೊಣತ್ತದು ಅವಳ ಬತ್ತಿ ಎತ್ತದು ಅಂಚ ಇಂದಕ್ಕೆ ಊರ್ದಾಕಲ್ಲ ಸುರುಕು ದಾದನ ಉಳ್ಳಾಲ್ದಿಗೆ ಅಂತ ಬೊಕ್ಕ ಈ ಅಪ್ಪನ ಕಾರ್ ಮಾಡ್ತು ಇಡೀ ಊರುಗಳು ಗೊತ್ತಾಡು ಉಳ್ಳಾಲ್ದಪ್ಪ ಬಣ್ಣಗ ಏರು ಅವತ್ತೆ ಬೇರೆಲ್ಲ ನಮ್ಮ ಉಳಿಯದ ದೇವಣ್ಣ ಮುಲ್ಯನೆಲ್ಲ ಬಂಡೇರು ಒಂದು ಒಂಜಿ ಉಳ್ಳಾಲ್ದಪ್ಪ ಮಾತ್ರ ನೆಟ್ ಅರಸನೊಟ್ಟಿ ಇದ್ದಿನ ಪಂಡರಿಗೆ ಹೆಂಗೊತ್ತು ಜೇಸ್ನ ಒಟ್ಟಿಗೆ ತಗೊಂಡೆ ಈ ಅಪ್ಪನ ಕಾರ್ಬಾರ್ ನನ್ನ ಏತು ಪೊಡಲು ಬೆಳಗೊಂದು ಒಪ್ಪು ನೋಡಿ ನಮ್ಮ ಇತ್ತ ಒಂದು ಬನಗನೇ ತೋಜೊಂದು ಅಂಚೆನೆ ಈ ಅಪ್ಪ ಎಲ್ಲ ಬೈಯಾಡಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಶುರುವಾದಿ ಎಲ್ಲ ಅಂಜಿ ಕಾಂಡೆ 7 ಗಂಟೆ 28 ನಿಮಿಷಕ್ಕೂ ಪ್ರತಿಷ್ಠೆ ಆರಂಡು 8 ಗಂಟೆಗೆ ಬ್ರಹ್ಮಾಲಾಶ ಆರಂಡು 5 ಪಕ್ಕ ಚಂದಿಕಾಯಿ ಆರಂಡು ಬಯ್ಯ ಮುಟ್ಟಗೆ ಧಾರ್ಮಿಕ ಕಾರ್ಯಕ್ರಮ ಅಲ್ಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಲ್ಲ ನಿರಂತರ ಅನ್ನದಾನಲ ಪ್ರತಿ ಒಂಜಲು ನಡೆದೊಂದು ಭಾರಿ ಬರ್ಲದ ಭಾರಿ ವಿಜೃಂಭಣೆ ಒಂದು ನಿಕ್ಕೆ ಮಾತಿರಲ್ಲ ಓಡ್ದಾಕಲ್ಲ ನಿಗಳ ತನು ಮನ ಧನ ಸಹಕಾರ ಇತ್ತದು ನಿಗಳ ಕಷ್ಟ ಇತ್ತುಂಡಲ್ಲ ಆ ಅಪ್ಪನಾಯ್ತಲ್ಲಿ ಬರ್ತದೆ ನಿಗಳ ಮನಸ್ಸಿನ ಬಾಯಿ ಕುಡಿದು ಪಣೋಡ್ದು ಮನಸ್ಸಿನ ಎನ್ನಿದು ಸೂರ್ಯ ಉದಯಿಸಿದ ಸೂರ್ಯ ಅಸ್ತಮ ಹೊಡೆದು ನಿತ್ತನಾಯ್ತ ಫಲ ತಿಕ್ಕೊಂಡು ಪಂಡದು ಅಪ್ಪನಾಯ್ತು ವಿಶ್ವಾಸ ಪಣೋದು ಎನ್ನ ರಂಡೆ ಪಾತ್ರ ಒಂದು
ಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯುವರ್ಮ ಅಮೃತಂಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. ಸ್ವರೂಪಿ ಆಯ್ನಂಚಿನ ದವಸ ಧಾನ್ಯಲೇನು ಲಕ್ಷ್ಮೀ ರೂಪಡು ತುತ್ತೈತ ಮತ್ತೊಂದು ಇನಿ ಆ ಹೊರೆ ದಿಬ್ಬಣದ ಪ್ರಕಾರವಾದ ಪೋದು ಅಪ್ಪನ ಪಾದಕ್ಕೆ ಸೇರಿಸವನಂಚಿನ ಈ ಶುಭ ಗಳಿಗೆ ಶುಭ ಸಂದರ್ಭಲ ಅಂದ್ರೆ ಅವು ಮಾತ್ರ ತಂದೆ ನಮ್ಮ ಹಿರಿಯಾಕುಲು ಈ ತುಳುನಾಡು ನಮ್ಮ ದೈವ ದೇವಿಯರನ್ನ ತಲೆ ನೆಲಬೇಡು ಅಂದೆಲ್ಲ ಬಂತೀರಿ ದಾಯಂದು ಪಂಡಂದಾಂಡ ಮೂಲು ಇತ್ತಿನಂತಿನ ದೈವ ದೇವರನ್ನ ಆರಾಧನೆ ಕ್ರಮ ಉಪ್ಪಡು ಅಂಚನೆ ಮಾತ ವಿಷಯ ಹೇಳ್ತುಂಡ ನಮ್ಮ ಭಕ್ತೇರ್ಲ ಅಂದು ನಮ್ಮ ಅಂಚಿನಂಚಿನ ಈ ತುಳುನಾಡು ಸಂಸ್ಕೃತಿ ನಂಗೆ ಓರ್ಲ ತುಯರ ದಿಕ್ಕುಜಿ ಅಂಚಿನಂಚಿನ ದೈವ ದೇವೇರ್ನ ನೆಲೆಬೀಡುಲ ಅಂದು ನಮ್ಮ ಹಿರಿಯಾಕರು ಪಂತೇರು ದುಂಬು ಹೆಂಚಿನ ಪಂಡಂದಾಡ ನಮ್ಮ ದೈವ ದೇವೇರ್ ನಕಲು ಈ ತುಳುನಾಡಿನ ನಾಲ್ ದಿಕ್ಕತ್ಲ ಕಾತೊಂದುಲ್ಲೇರು ಪನ್ಪಿನ ನಮ್ಮನ್ನು ರಕ್ಷಣೆ ಮಲ್ತೊಂದುಲ್ಲೇರು ಪನ್ಪಿನ ನಂಬೊಳಿಗೆ ನಮ್ಮ ಹಿರಿಯಾಕಲ್ಲ ಆ ನಂಬೊಳಿಗೆ ಅವನ್ನೇ ಇನ್ನಿ ನಂಗೆ ಈ ತುಳುನಾಡು ಓ ರೀತಿದ ಪ್ರಾಕೃತಿಕ ವಿಕೋಪಲ ಅವಡು ಇನ್ನಿಟ್ಟ ನಂಗೆ ತುಯರ ತಿಕ್ಕಿಜಿ ನಮ್ಮ ಇನ್ನಿಲ್ಲ ಆ ರೀತಿದ ಆವಡು ಅವಡು ಇನ್ನಡ ನಂಗೆ ಬೈದಿಜಿ ಅಂಚನೆ ವಾವಂಜಿ ಕರ್ತವ್ಯ ಮಾಡ್ಕೊಡೋದಲ್ಲ ಇನಿ ಆರು ಪ್ರಸ್ತಾವನ ಭಾಷಣ ಬಂಡಿ ಅವು ಇಂಚಿನ ತಿಕ್ಕಡೆ ಆವಡು ಅಪ್ಪೆನ ಇಂಚಿನೇ ಆವಡು ಐಕ್ ಕಾಲ ನಿಮಿತ್ತ ಬಂತೇರು ಆ ಕಾಲ ಬತ್ತಂದನೇ ಆ ದೈವ ದೇವರನ್ನ ಆ ಪೊರ್ತಕ್ಕೆ ತಕ್ಕ ಆಪುಂಡು ದಾಯಪಂಡ ಆ ಪೊರ್ತುಡು ಏರು ಉಪಸ್ಥಿತಿ ಕೊಡು ಏರ್ನ ಕೈಟಾವಡು ಏರು ದೈವಜ್ಞರಾವಡು ಏರ್ನ ಕಾಡ್ದೈಕು ಪೂನೀರು ಕೊರೋಡು ಪನ್ಪಿನವು ದೈವ ಸಂಕಲ್ಪವಾದೇ ಒಪ್ಪುಂಡು ಅವು ಮುಂದುವರಿಯೊಂದೇ ಪೋಂದು ಪುನಂಚಿನ ಆ ದೈವಲೇ ನಿರ್ಣಯ ಮಲ್ತಿನಂಚಿನ ಕರ್ತವ್ಯಗಳು ಕೂಡ ಅವೇ ಪ್ರಕಾರವಾದ ಒಂದು ಪನಿಯಾದ ಒಂಜಿ ಹಿಂದಿಡು ಗಾದೆ ಉಂಟು ದಾನೆ ಪೇಲಿಕ್ಕ ಹೇ ಕಾನೆ ವಾಲೆ ಕಾನ ಅಂಪಣದು ಪ್ರತಿ ಒಂಜಿ ದಾನಗಳು ಕೂಡ ಪ್ರತಿವರ್ಗ ಪುದರ್ ಬರೆದು ಉಪ್ಪೇರಿಗೆ ಆ ದೇವಿರ ಆಹಾರ ಇಂಚಿಂಚಿದ ನೋಡಿ ಬೇಗೆ ಸೇರೋಡು ಮನ್ಪಿನಂಚಿನ ಆ ಒಂಜಿ ನಿನ್ನು ಬರೆದು ಉಪ್ಪೇರಿಗೆ ಐಕೊಂಜಿಲ್ಲ ಕತೆಲ ಪನ್ಯರಾನು ಇಷ್ಟಪಡಪ್ಪೆ ಒಂಜಿ ಮಹಾಮಲ್ಲ ಲೇಸ ಒಂದುಂಡು ಆ ಲೇಸಿಡು ಮಾತೆಲ್ಲ ಬೂರಿ ಭೋಜನ ಪುರ ಅನ್ನದ ಸೇವನೆ ಮಲ್ತೊಂದುಲ್ಲೇರು ಅಪಗ ಒಂಜಿ ಅಕ್ಕಿ ಕಾಳು ಅಕ್ಕಿ ಆ ನುಪ್ಪು ಐಟು ಒಂಜಿ ಏರ್ನ ಒಂಜಿ ಪುದರ್ ಬರೀತೀರಿ ದೇವರು ಅವು ಇದು ನಮ್ಮ ಕೆಲವು ಸತಿ ಪನ್ಪ ಅವು ತತ್ತು ಮೊಸಡು ಆಯ್ನಿ ಬಂದದು ಅಂಚನೆ ತತ್ತು ಮೊಸಡು ಅವು ಬೇತಾಯರ್ನ ಒಂಜಿ ಅನ್ನದ ಪ್ರಕಾರ ಒಂಜಿ ತಟ್ಟೆಗೆ ಬುರುಂಡಿಗೆ ಅವು ಅರಿ ಇನ್ನು ಸೇವನೆ ಮಲ್ತು ಉಪ್ಪುನಾಗ ಅವು ಅರ್ಧ ಮುಟ್ಟ ಪೂಜಿಗೆ ದಯಪಂಡ ಆ ಆಯನ ಪುದರಿಜ್ಜಿ ಅವು ಬೇತಾಯರಾಗ ಸೇರೋಣಂಚಿನ ಅರಿ ಅಪ್ಪ ದಾದ ಮಲ್ಪೆ ಆಯ್ಗೆ ಅಡಗಿ ಚಿಂಬಿಲ್ ಬತ್ತದು ಆಯ್ನ ಮೂಂಕುಟ್ಟು ಆ ರಡ್ಡಿ ರಟ್ಟನಿಗೆ ಅಂಚಿನ ಕೆಲವು ಘಟನೆ ನಿಕ್ಲೆಲ್ಲ ಆದುಪ್ಪೆರಲೆ ಅವು ಕೆಲವೊಂದು ಉಪ್ಪುನಾಗ ಚಿಮ್ಮಿಲಿ ಬತ್ತುಪ್ಪೆಲ್ಲ ಮೂಂಕುಡು ಅನ್ನದ ರಟ್ಟದಪ್ಪ ಆತನಾಗ ಅವರು ಒಂಜಿ ಕಕ್ಕೆ ಕುಲ್ದಿತ್ತನಿಗೆ ಆ ಕಕ್ಕೆ ಬತ್ತ ಇನ್ನು ಸೇವನೆ ಮಲ್ತದ್ದು ಪೋಡು ಪಂಡ ಆನಿದ ದಿನೊಟ್ಟು ಆ ಅರಿ ಕಕ್ಕೆದ ಬುದರ ಇತ್ತನು ಅಂಚನೆ ದೈವ ದೇವರನ್ನ ಕರ್ತವ್ಯ ಮಲ್ಪನಾಗ ನಮ್ಮ ವಾ ರೀತಿ ಪಂಡ ಏರೇಡ್ದ ಆವಡು ಪನ್ಪಿನವು ದೈವ ನಿರ್ಣಯವಾದ ಉಪ್ಪುಂಡು ದೈವ ಸಂಕಲ್ಪನೆ ಆದುಪ್ಪುಂಡು ಅಂಚಿನ ಈ ಬೊಲ್ಮದ ಮನ್ನಡು ಆ ಉಳ್ಳಲ್ ತಪ್ಪೆನೆ ನೆಲೆ ಆತೇರು ಪನ್ನಾಗ ಬಹಳ ಸಂತೋಷ ಆಪುಡು ಪಂಡೇರು ಕೂಟ ಜೇಗ್ ಉಳಿಯಾಗ ಇಡೀ ಸಂಪರ್ಕ ಬತ್ತಿನ ಜಾಗ ಪಂಡದ ಪನ್ಪಿನ ಹೆಂಗೆ ತಿರಿಂಡು ನಿಜವಾದ ಅಂಚಿನ ಕೆಲವು ಜಾಗ ಉಂಡು ಅವು ಈ ಮಣ್ಣುಡ್ಲ ಉಪ್ಪೆರೆ ಯಾವುವು ಪಂಡದ ಯಾನು ಸಂಕಲ್ಪ ಖಂಡಿತವಾದ ಮೂರು ಪ್ರವೇಶ ಆನಾಗನೆ ತಿಳಿದು ಬರ್ತದೆ ಮೂರು ದಾದನ ಅಪ್ಪೆನ ಸಾನ್ನಿಧ್ಯ ಉಂಡು ಪನ್ಪೆನೆಕ್ ನೂದು ಸತ್ಯ ಈ ಮನ್ನಡು ಏರು ವಾಸವಾದುಲ್ಲೆರ ಅಕ್ಕಲ್ನ ಪುಣ್ಯ ಅಂದೆ ಪನುಲಿ ದಯಪಂಡ ಮೂಲು ಇನ್ನು ಬನ್ನ ತೂನಗ ಪ್ರತಿ ಇಲ್ಲಡು ಕೂಡ ಅಪ್ಪೆ ನೆಲೆ ಆತಿನಂಚಿನ ಒಂದು ತೋಜರು ಬಪ್ಪುಂಡನ ನಿಕ್ಕುನು ಇನಿ ಈ ಬೊಲ್ಮದ ಮಣ್ಣು ಬೊಲ್ಪು ಪತ್ತಾವಲ ಕಾಪುಡು ಅಪ್ಪೆನು ಜ್ಯೋತಿರ್ಮಯ ಮನ್ಪೆರಿ ಯಾನೈತೆ ಮೂಲಮಂತ್ರ ಪಂಡೆ ಸತ್ಯನೇತ್ರೇ ಮಹಾದೇವಿ ಸರ್ವಲೋಕ ಶುಭಂಕರಿ ಜ್ಯೋತಿರ್ಮಹಿ ಜಗದ್ವಂದೇ ಧರ್ಮರೂಪೇ ನಮಸ್ತತೆ ಮಂಡದು ದೇವಿನ ಅಪ್ಪೆನು ಜ್ಯೋತಿರ್ಮಯ ಹತ್ತು ಓಡಿಗೆ ಅಪ್ಪೆಗೆ ರೂಪ ಇಜ್ಜಿಗೆ
ಆರು ಪಂಡ ಇನಿಕ್ಲು ವಾ ರೂಪೋಡು ತೂಪರ ಆ ರೂಪೋಡು ಯಾರನ್ನ ಅಕ್ಲಿಗೆ ನೆನ್ ಕೊರ್ಪೆ ಮನ್ಪಿನಂಚಿನ ಅಕ್ಲಿಗೆ ಕೇಣ ಇಷ್ಟಾರ್ಥ ಹೆಂಚಿನುಂಡ ಐನು ಒದಗದು ಕೊರ್ಪೆ ಮನ್ಪಿನಂಚಿನ ಶಕ್ತಿಯೇ ಆ ಅಪ್ಪೆ. ಆ ಅಪ್ಪೆ ಈ ಬೊಲ್ಮದ ಮನ್ನಡು ನೆಲೆಯಾತೇರು ಮನ್ನಗ ನಿಜವಾದ ಮೂಲು ಇತ್ತಿನಕ್ಲ ಸೌಭಾಗ್ಯನೇ ಎಂದು ಪನೊಲಿ. ನನ್ನ ಮಿತ್ತಿಗೆ ಈ ಬೊಲ್ಮದ ಮಣ್ಣು ಬೊಲ್ಪು ಬೆಳಗೊಂಡು ಪ್ರತಿ ಒಂಜಿ ಇಲ್ಲಾಡ್ಲ ಅಪ್ಪೆ ನೆಲೆಯಾಪೇರು ಪನ್ಪಿನ ಉದ್ದೇಶಲ ಖಂಡಿತವಾದ ಈಗ ತೋಜಿದು ಬರ್ಕೊಂಡು ಅಂಚಾದ ಈ ಮನ್ನದ ಅಪ್ಪೆನು ನಮಸ್ಕರಿಸೊಂದು ಅಪ್ಪೆ ಮಾತೆರೆಗಳ ಸುಭಿಷ್ಟನ್ ಕೊರೋಡು ಅಂಚನೆ ಮಾತ ಮಲ್ತು ನಿಂತಿನ ಉತ್ತರೋತ್ತರ ಅಭಿವೃದ್ಧಿನ ಕನಾಡು ಮಾತೆರನ ಇಲ್ಲಡು ನೆಲೆಯಾದು ಅಕಲ ಏರು ನಮ್ಮೊಂದು ಬರ್ಪೆರ ಅಕಲ ಇಷ್ಟಾರ್ಥ ಪೂರ ಸಿದ್ಧಿ ಆವಡು ಪೊನೊಂದು ಯಾನ್ ಈ ರಡ್ಡು ಪಾತೆರನ ಅಪ್ಪೆನ ಪಾದಾರವಿಂದಕ್ಕೆ ಸಮರ್ಪಣೆ ಮಲ್ಪೆ. ಇನಿತ ಈ ಮೂಜಿ ದಿನದ ಬೊಲ್ಮಡ್ ನಡಪಣಂಚಿನ ಬ್ರಹ್ಮ ಕಲಶೋತ್ಸವದ ಸುರುತ ದಿನ ಹೊರೆ ಸಮರ್ಪಣೆದ ಸುರುತ ದಿನದ ಈ ಲೇಸಿಗೆ ಬತ್ತಿನಂಚಿನ ಪೂರೆರೆನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಇನಿತ ನಮ್ಮ ಈ ಬೊಲ್ಮ 7 ಗ್ರಾಮದ ಮಿತ್ ಸಂಬಂಧಪಟ್ಟಿನಂಚಿನ ಈ ಒಂಜಿ ಉಳ್ಳಲ್ದಿ ಅಪ್ಪಿನ ಕಾರ್ಣಿಕ ಎಂಚ ನಂಕವಿಗೆ ಎಂಚ ನಂಕ ಇಲ್ಕ ವ್ಯವಸ್ಥೆ ಆವೊಂದುಂಡು ಪಣ್ಣಿನ ಭಾರಿ ಸವಿಸ್ತರವಾದ ಪ್ರಾಸ್ತಾವಿಕೊಡು ತೆರಪೈಲಕನೆ ನಮ್ಮ ಹಿರಿಯರು ಬಲ್ಲಕನೆ ನಮ್ಮಡ ಸಂಕಲ್ಪ ಅದ ದೇವೇರ್ನ ಒಂಜಿ ನಿಮಿತ್ತ ಜಂದೆ ಓವುಲ ಒಂಜಿ ಕಡ್ಡಿಲ ಪಂದುಜಿ ಪನ್ಪುನೇಕ್ ಒಂಜಿ ಸಾಕ್ಷಿ. ಈ ಒಂಜಿ ಈತ ದಿನದ ಒಂಜಿ ಆಜಿ ತಿಂಗೊಲ್ದ ಉಲಾಯ್ಡ್ ಒಂಜಿ ಕಲ್ಲಿಮಾರು ಗುತ್ತುದಾಕಲು ಆ ಪರಿಸರದಾಕಲು ಪೂರ ಗ್ರಾಮಸ್ಥರು ಸೇರ್ದು ಪ್ರತಿಯೊರ್ನೆಲ್ಲ ಒರಿಯನಲ ಬೇತೆ ಬೇತೆ ಮನಸ್ಸನ್ನು ಒಂಜೇ ಮನಸ್ಸು ಮಲ್ತದು ಆ ಒಂಜಿ ಭಾರಿ ಪೊರ್ಲುದ ಒಂಜಿ ದೇವೇರ್ನ ಒಂಜಿ ವ್ಯವಸ್ಥೆನ ಇಡೀ ಒಂಜಿ ಆರಾಧನೆ ಮನ್ಪುಣಂಜಾಡಿ ಪೋನಗನೆ ನಂಗೆ ಅವಳು ಬೊಕಲ ಕುಲ್ಲುಗ ಒಂದು ಆ ಒಂದುಂಡು ಅಂಚಿನ ಈ ವ್ಯವಸ್ಥೆನ ಮಲ್ತಿನಂಚಿನ ಪೂರ ಈ ಊರ್ದ ಪೂರರೆಗಳ ನಾಗರಿಕಗಳ ಭಕ್ತರ ಸದ್ಭಕ್ತ ಬಾಂಧವರೆಗಳ ಅಕಲಿಗೆ ಪೂರ ದೇವರು ಆರೋಗ್ಯ ಐಶ್ವರ್ಯ ಪೂರ ಕೊರಡು ಈ ಒಂಜಿ ಎಂಚ ನಮ್ಮ ಈ ಮೆರವಣಿಗೆ ಹೊರೆಕಾಣಿಕೆ ಮೆರವಣಿಗೆ ಎಂಚ ಇನಿ ಶುರುವಾತಿನ ಪೂರ ಜನಗಳು ಸೇರಿದಾರೆ ಅಂಚನೆ ಈ ಮೂಜಿ ದಿನದ ಒಂಜಿ ಬ್ರಹ್ಮ ಕಲಶೋಗ್ಲ ಪೂರೆರ್ಲ ಐಕೆ ಯಾವ ರೀತಿಲ ಅಡೆತಡೆ ಬರಂದಿಲ್ಲಕ್ಕ ಆ ಉಳ್ಳಾಲ್ ದೆಪ್ಪೆ ನಮ್ಮ ನಂಬುದಿನ ಪೂರ ದೈವ ದೇವರೇ ಐಕೆ ಆಶೀರ್ವಾದ ಮಲ್ಪಡಂದು ಪನ್ನೊಂದು ಎನ್ನರೆಡ್ಡು ಪಾತ್ರೆ ಮುಗಿಸುವೆ. ಜೈ ಗುರುದೇವ್. ಬಜಿ ಆಜಿ ತುಂಗೊಳ್ಡು ಅಂಚಿನ ಒಂಜಿ ಆ ದೇವಸ್ಥಾನ ಆವಡಿತೆನ 50% ಅಪ್ಪೆನ ಆಶೀರ್ವಾದ ಬಕ್ಕ 50% ಜನಕಲ್ನ ಪ್ರಯತ್ನ ಓವಾಂಡ ನಮ್ಮ ದೇವಸ್ಥಾನ ಮನ್ಪುನಾಗ ದೇವರ ಪನ್ಪೇರಿಗೆ ಎನ್ನ ಖಾಲಿ 1% ಸ್ವಲ್ಪ 1% ನಿಕಲ್ನ ಯಾನ ಮೂಲು ಪನ್ಪ 50% ಇನಿ ಅಪ್ಪೇನ 50% ಜನಕಲ್ನ ಆದ ಪೊರ್ಲುದ ಪೊರ್ಲ ಕಂಠದ ಒಂಜಿ ದೈವಸ್ಥಾನ ಆತ ಒಂಜಿ ಇಲ್ಲಡೆ ಪೋದು ಜಾಲುನ ತೋನಾಗ ಆ ಜಾಲುನ ತೋನಾಗ ಇಲ್ಲಲ್ದ ಜನಕಲೇನು ನಂಗೆ ಅಂದಾಜು ಮನ್ಪರ ಹಾಕೊಂಡ್ಗೆ ಒಂಜಿ ಗ್ರಾಮದ ದೈವಸ್ಥಾನ ತೂದು ಆ ಗ್ರಾಮದ ಜನಕಲೇನು ಎಂಚ ಉಲ್ಲೇರ್ ಪಂಡದ ಅಂದಾಜು ಮನ್ಪರ ಹಾಕೊಂಡ್ಗೆ ಅಂಚೆ ಇನಿ ಬೊಲ್ಮದ ಈ ಗ್ರಾಮಡು ನೂದು ಯಾನ್ ಪನ್ಪೆ ಯಾನ ಸುಮಾರು ದೇವಸ್ಥಾನಕ್ಕೆ ತೂತೆ ಮಸ್ತ್ ದೇವಸ್ಥಾನದ ಚಾಕರಿ ಬಂದಿದೆ ದೇವಸ್ಥಾನದ ಜೀರ್ಣೋದ್ಧಾರದ ಕೆಲಸಕ್ಕೆ ಸೇರುವಂದೆ ಆಡ ಇನಿ ಯಾನವ್ಳು ಪೋಯೆ ಪೊರ್ಲಕಂಠ ಪಣ್ಣಾಡ ಬಾರಿ ಪೊರ್ಲಕಂಠ ನಮ್ಮ ಸುದರ್ಶನ್ ಭಟ್ರ ಬಕ್ಕ ನಮ್ಮ ಕಲ್ಲಿಮಾರ್ಲಕ್ಕನೆ ಆತ ಪೊರ್ಲು ನಿಖಲೊಂಜಿ ಮಂದದರ ನಿಖಲೈಗ ಅಭಿನಂದನೆ ಅವು ತಾಯೇ ಪನ್ನಾಂಡ ಜನಕ್ಕೆಲ್ಲ ಸುಮಾರು ಉಪ್ಪೇರು ಮಸ್ತ್ ಜನ ಅಕಲ ಸೇವೆನ ಕೊರದುಪ್ಪೇರು ಕೆಲಸ ಮಂತದುಪ್ಪೇರು ಒಂಜಿ ನಾಯಕತ್ವ ಪಂಡದು ಬೋಡು ನಾಯಕತ್ವ ಇತ್ತನಾಡ ಮಾತ್ರ ಒವೇ ಒಂಜಿ ಕೆಲಸ ನಿರ್ವಿಘ್ನವಾದ ಪೊರ್ಲಾದ ಆಪುಂಡ್ಗೆ ಇನ್ನು ಪೊರ್ಲ ಕಂಟಾದ ಒಂಜಿ ದೇವಸ್ಥಾನನ ಬೊಲ್ಮಾ ಗ್ರಾಮದಕ್ಕೆಲ್ಲ ನಿಖಲ್ನ
ಒಟ್ಟಿ ಮುಖಾಲಿಕೆಡ್ ಕೊಡ್ತಾರೆ ನಿಕ್ಲೆಗ್ ನನರ ಅಭಿನಂದನೆಯನ್ನು ಕೊರೊಂದು ಜಾಸ್ತಿ ಪಾತರಂದೆ ದಾಯನ್ ಪನ್ನಾಡ ನನ ಮುಲ್ದುಡ್ದು ಒಂಜಿ 2.5 ಕಿಲೋಮೀಟರ್ ಮೆರವಣಿಗೆ ಪೋಯರುಂಡು ಕತ್ತಲೆ ಹಾಪುಂಡು ನಮ್ಮ ರಾಜೇಶಣ್ಣೆ ಪಂಡ್ಯರ್ ಆಯ್ನಾತ್ ಬೇಗ ಪಾತ್ಯದ ಮುಗಲ್ ಪೇಪರ್ನ ಸೂಚನೆ ಕೊಡ್ತೇರು ದುಂಬದ ದಿನಟ್ ಆ ದೇವಸ್ಥಾನ ಈ ಖಾಲಿ ಬೊಲ್ಬ ಗ್ರಾಮದತ್ತ ಇಡೀ ನಮ್ಮ ಮಂಗಳೂರು ತಾಲೂಕಿಗೆ ಒಂಜಿ ಪುದರ್ ಪೋಯಿನಂಚಿನ ದೇವಸ್ಥಾನ ಆವಡೊಂದು ಆ ದೇವರಡ ಅಪ್ಪೆಡ ನಟ್ಟೊಂದು ಈ ವೇದಿಕೆಯ ಪಾತ್ರ ಅವಕಾಶ ಬಂದುಕೊಡ್ನ ಸಮಿತಿದಕ್ಕೆ ಪೂರೈರೆಗಳ ತರತಗ್ಗಾದ ವಂದನೆ ಮಂತದ 2 ಪಾತ್ರ ಮುಗಿತೊಂದುಲ್ಲೆ. ಜೈ ಹಿಂದ್ ಜೈ ಭಾರತ್ ಮಾತಾ. ದೇವ್ ಮೂಲ್ಯನೆ ಆರು ಬಹುಶಃ ಬಾರಿ ಎಡ್ಡೆ ರೀತಿದ ಬದು ಪಾತಿರೇರು ಬಹುಶಃ ಆರು ಉಲಿಯಾಡು ಏತೊಂಜ ದೇವಿಡ ಆ ಒಂಜಿ ಶುದ್ಧಾಚರಣ ಆ ಒಂಜಿ ನೆಟ್ಟು ಉಳ್ಳ್ಯಾರ ಬಹುಶಃ ಆರೈನಿ ಆ ಜಾಗೆಗೆ ಪಾದ ದೀರ್ನೇ ಅವಳು ಉಳ್ಳಾಳ್ದಿ ನೆಲ ಉರುಣದ ಪಣ್ಣುಲಿ ದಯಪಂಡ ಆತೊಂಜಿ ಆರೊಂಜ ಉಳ್ಳಾಳ್ದಿನ ನೆಟ್ಟಿತ್ತಿನಾರು ಎಂಗ್ಲೇಲ್ ಆಡೆ ಹೊಕ್ಕುನಾಗ ಆತೊಂಜಿ ಭಯಭಕ್ತಿ ಬರ್ಪುಣು ಅಂಚಿತ್ತಿನ ದೇವ ಮೂಲ್ಯನರು ಇನ್ನು ಬತ್ತಿ ಬೊಕ್ಕ ಎಣ್ಣ ಲೆಕ್ಕೋಡು ಎಲ್ಲ ಜಿಡದ ಇನ್ನೇ ಆ ದೇವಿ ಅಲ್ಪ ನೆಲ ಊರ್ದೇರಂದು ಪಣ್ಣುಲಿ ಅಂಚಿತ್ತಿನ ಜಾಗಿ ನೀ ಪವಿತ್ರ ತಾಂಡು ಈ ಗ್ರಾಮಡು ಮಾತ ಬಹುಶಃ ಪಂಡ್ಯರು ಮಾತಿರೆಲ್ಲ ಎಡ್ಡೆ ಹಾಕೊಂಡು ಖಂಡಿತ ಈ ಪರಿಸರದ ಈ ಕಮಿಟಿದ ಸೇವೆ ಮಲ್ತಿನಕ್ಲೆ ಅವಾರ್ಡ್ ಇನಿ 2 ಮೂಜಿದಿನೋಡು ನಡಪಡಿನ ಆ ಬ್ರಹ್ಮಕಲೋತ್ಸವದ ಕಾರ್ಯಕ್ರಮ ಬಾರಿ ಯಶಸ್ವಿ ಅವಾರ್ಡ್ ಆಪುನೊಂದಕ್ಕೆ ತೋಜುಂಡು ದಯಮಂಡ ಇಂಥ ಒಂಜಿ ವ್ಯವಸ್ಥಿತ ರೀತಿಯ ತೂಣಗಣಿ ಮುಲ್ಪದ ಸಪ್ತಸ್ವರ ಪಂಡಿಬಿಟ್ಟಿಗ ಅಕಲ್ನ ಮುಂದಾಲಿಕೆ ಮಂಡ ಪನೋಡ್ಚಿ ಅಕ್ಲಿಯ ಬಾರಿ ವ್ಯವಸ್ಥಿತ ರೀತಿ ಮಲ್ತೊಂದುಲ್ಲೇರು ಅಂಚನೆ 2 ಮೂಜಿನಿದ್ದ ಕಾರ್ಯಕ್ರಮ ಬಾರಿ ಪೋರ್ಲ ಅವಾರ್ಡ್ ಆ ಅಪ್ಪೆ ಮಾತ್ರಲ ಆರೋಗ್ಯ ಭಾಗ್ಯ ಕೊರಡು ಪಂಡದ ದೇವರ ಪ್ರಾರ್ಥನೆ ಮಲ್ತೊಂದು ಎನ್ನ ಒಂಜೆರಡು ಪಾತ್ರ ಜೈ ನಿಜವಾದ ದನ ದುಂಬುದ ಕಾರ್ಯಕ್ರಮ ಪುರ್ಲ ಪಂಪನೆಕ್ ಸಾಕ್ಷಿ ಇನಿಸಿದ ಜನಸ್ತೋಮ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಆವಡನ ಸುರುಕು ನಡಪುನ ಪುದೆ ಕಾಣಿಕೆಯನ್ನು ತೂದೆ ಪಂಪೇರು ಈ ನಮ್ಮ ಬೇಲೆ ಸಕ್ಸಸ್ ಅಂಚಾದ ಪುನಃ ಯಾನು ಸುರುಕಾದ ಮಾತೆರೆಗ್ಲೆ ಈ ಕೊಡ್ತಿದ್ದೆ ನಿಕ್ಲೆ ಅಭಿನಂದನೆ ಕೊರೋದಲ್ಲ ಐಟ್ಲ ಮಾತೆಯರು ಯಾನ್ ಪಂಪೆ ನಮ್ಮ ಜವನಿಯರುಲ್ಲ ಪೂರ ಕೆಲಸ ಇಡ್ಲ ಆಂಡ್ಲ ನನ್ನ ನಡಪುನ ಕೆಲಸ ತೂಲೆ ಒಂಜಿ ಅನ್ನ ಸಂತರ್ಪಣೆ ಆವಡು ಬಾಕಿದ ಇಂಚಿನ ವಿಶೇಷ ಪೋಡು ಐಟ್ ಮಾತೆಯರ್ನ ಅಕ್ಕನಕ್ಕಲ್ನ ಎಪ್ಪಲ ಕಾರ್ಬಾರ್ ಜಾಸ್ತಿ ಅಕ್ಕುಲಿತ್ತನೇ ಆ ದೇವಸ್ಥಾನದ ಪೊರ್ಲು ಐಕಾದ ಕುಡಾರೆ ಯಾನು ಪೂರಾ ಮಾತೆರೆಗ್ಲ ಯಾನು ಸೊಲ್ಮೆ ಸಂದಂದುಲ್ಲೆ ಇನಿ ಪಂಡ್ಯರು ಬಾರಿ ಪೊರ್ಲ ಅತ್ತನ ಬಾರಿ ನಿಜವಾದ ಒಂಜಿ ಮನುಷ್ಯನ ಮನಸ್ಸಿಡು ಹಾಲು ಇತ್ತನ ಪೂರ ಹಾಲು ತೋಜಿನಿ ಐಟ್ ಪೊರ್ಲು ಇತ್ತನ ಪೊರ್ಲು ತೋಜಿನಿ ಅಂಚನೆ ಭಟ್ರು ಬಲ್ನಕನೆ ಪ್ರಸಾದ ರೈಕ್ ಲೇಪಲ ಪೊರ್ಲು ಅದಕ್ಕೆ ಮಾತ ಪೊರ್ಲೆ ಅವಡು ಅದನ್ನ ಬಡಿದಿಗೆ ಒಂಚೂರು ಖುಷಿ ಅನ್ನೋದನ್ನ ಅಂಚ ಆರು ಏಪಲ ಪೊರ್ಲೆ ಅದಕ್ಕೆ ಇಡೀ ಊರಿಗೆ ಪೊರ್ಲೆ ಅವಡು ಅಂಚ ನಮ್ಮ ಅದನ್ನ ಮನಸ್ಸಿಡಿತ್ತನ ಏಪಲ ಪೊರ್ಲಿತ್ ನಕ್ಲಿ ಮಾತ ಪೊರ್ಲು ತೋಜಿ ಅಂಚ ಇನಿ ಈ ಒಂಜಿ ದೇವಸ್ಥಾನ ತೂನಾಗ ಯಾಕಡೆ ಚಂದ್ರಸೆಂಡೆ ಬನ್ನಗಂಡ ಪಂಡ್ಯ ತಾರನ ಭಾರಿ ಶೋಕ ಆತನ ಅದು ನಿಜವಾದ ಪಂಡಿ ನೆಂಡಲ ಪಂಡ್ಯರು ಯಾನು ಈತ ದೇವಸ್ಥಾನ ಪೋತೆ ಎಂಕ್ಲೆಲ್ಲ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಆಯರುಂಡು ಬೊಕ್ಕೊಂಜಿ ಎಂಕ್ ಕೋಇನ್ಸಿಡೆನ್ಸ್ ಉಳ್ಳಾಲ್ತಿ ದೇವಮೂಲ್ಯನಲ್ಪಲ ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಐಟ್ಲೊಂಜಿ ಕಮಿಟಿಡ್ ಒಂಜಿ ಗಿನ್ನೆ ಪಾಲು ಪಡೆ ನಂಗೆ ಅವಕಾಶ ತೆಗೆದನು ದಾದನ ಅಪ್ಪೆ ಉಲ್ಲಾಲ್ತಿ ಮುಲ್ಲ ಉಲ್ಲೇರ್ ಪಂಪನಾಗ ಸಾಕ್ಷಿ ಅದು ಮುಲ್ಲ ಎಂಕ್ ಬತ್ತದೊಂಜಿ ಪಾಲು ಪಡೆಯೋನ ಅವಕಾಶ ತೆಗೆದು ಪಂಡದು ಮಾತೆರೆಗ್ಲ ಅಪ್ಪೆ ಮಾರೆ ರೆಡ್ಡಪ್ಪನ ಕೊರಡು ಪಂಡು ಬಂದು ಎನ್ನ ಗಿನ್ನೆ ಪಾತ್ರೆ ಮುಗಿ ಬಸೋಲ್ಮೆ ನಮ್ಮ ಅಲ್ಪ ಅಲ್ಪ ದೇವಸ್ಥಾನ ಬ್ರಹ್ಮಕಲಶ ಒಂದುಂಡು ಬಾರಿ ಎಡ್ಡೆ ವಿಚಾರ ಮಾತೆಲ್ಲ ಪಂಡೇರು ಒಂಜಿ ನೆಟ್ಟಿ ವಿಷಯ ಏನು ಪಂಡಾಗ ದಾನ ಮಲ್ಪನಕಲು ಸುಮಾರು ಜನ ಉಪ್ಪೇರು ದಾನ ಕೊರಿಯರ್ ನಕಲು ಸಾಧಾರಣ ಎನ್ನಂದಾಜಿ 75% ಉಪ್ಪೇರು ಎಂಕ ತೂನ ತೋಜುಂಡು ಪಿರಾವಡು ಉಂತೊಂದುಲ್ಲೇರು ಅಕಲು ಮಾತ್ರ ರಾತ್ರಿ ಬಗೆಲು ಅಕ್ಕಲ್ನ ದಿನದ ಬೆನ್ಪಾಟಿಗೆ ಬೆಂದದು ಅಪ್ಪೆಗೋಸ್ಕರ ರಾತ್ರಿ ಎಲ್ಲ ನಿದ್ರೆ ಬಿಡ್ದು ನೆಟ್ಟು ಬೆಂದದು ಈ ರೀತಿ ಕೊನೆ ಸೇರಿ ಪಣ್ಯಾರೆ ಭಾರಿ ಸಂತೋಷ ಅವರು ಒಂದು ನಿಜವಾದ ಆತು ಸುಲಭದ ಕೆಲಸ ಅತ್ತು ಕಾಸಿತ್ತು ಬೆಟ್ಟಿಗೆ ಕಾಸಾ ಪೂಜಿ ಹಣ ಐಕೊಂಜಿ ನಾಯಕತ್ವ ಬೋಡು ಆ ನಾಯಕತ್ವ ದೆತೊನ್ನ ಕುಲ್ಲ ಅಂಚೆನೆ ಉಳ್ಳೇರಿ ಯಾರು ಪುದರ್ಬನ್ ಪೂಜಿ ದಯಪಂಡ ನಾಯಕತ್ವ ದೆತೊನ್ನಕ್ಲೆಗೆ ಆಯ್ತಾ ಒಂದು ಗೊತ್ತು ಅಂಚಾದೆ ಈ ಅಪ್ಪೆನ ದೈವಸ್ಥಾನ ಬೆಳಗಡೆ ಬೆಳಗೊಂದು ಪನ್ನೊಂದು ಎನ್ನ ಈ 2 ಪಾತ್ರೆಗೂ ವಿರಾಮ ಕೊರ್ಪೆ ಜೈ ಹಿಂದ್ ಕರ್ನಾಟಕ ಪೊರ್ಲಕಂಠದ ಮನಸ್ಸು ಪೊರ್ಲಕಂಠದ ಜನಕ್ಕಳು ಅವೇ ರೀತಿ ಪೊರ್ಲಕಂಠದ ಒಂಜಿ ದೇವಸ್ಥಾನ ಲಕ್ಕದು ಅಂತಂದ್ರೆ ನೆಕ್ ಪೂರ ನಿಖಲ್ ಆ ಪೊರ್ಲುದ ಒಲ್ಪ ಭಕ್ತಿ ಉಂಡು ಅಲ್ಪ ಶಕ್ತಿ ಉಂಡಿಗೆ ಅಂಚಿನ ಶಕ್ತಿ ಮುಲ್ಪ ದಿಂಜಿದನು ಆ ದಿಂಜಿದ್ರ ಮನ್ಪುರ ಅಂಚಿನ ಈ ಜನಸ್ತೋಮನೆ ನಂಗೆ ತೋಪದು ಕೊರೊಂದುಂಡು ಇಂಚಿನ ಪೂರ ಬೇಲೇನು ಪ್ರಸಾದನ್ನೇ ಕರ್ನ ಈ ವರ್ಷ ಯಾನ್ ಲಯನ್ಸ್ ಓಲದೆತ್ತು ನುಜಿ ಬಂಡೇರು ದಯನ್ ಮನ ಎಂಕೊಂಜಿ ದೇವರನ ದೇವಸ್ಥಾನದ ಒಂಜಿ ಕಾರ್ಯ ಆಯರುಂಡು ಐಕ್ ಎನ್ನ ಪೂರ್ಣ ಪ್ರಮಾಣದ ಕೆಲಸಗೆ ಯಾನ್ ಜವತ್ತೊಂದುಲ್ಲ ಅಂದು ಅಣ್ಣ ಇತ್ತು ಮಲ್ಲ ಮಟ್ಟೆಡು ಇತ್ತು ಪೊರ್ಲುಡು ಆರು ಬೇಲೆ ಮಲ್ಪೇರು ಬಂದು ಗೊತ್ತು ಜನ ಅಣ್ಣ ಪೊರ್ಲ ಒಂಜಿ ಬೇಲೆನು ಮಲ್ತು ತೋಪದೇರು ಆರೆ ಪ್ರತಿ ಫಸ್ಟ್ ಅದೇನು ಅಭಿನಂದನೆ ಸಲ್ಲಿಸ ಒಂದುಲೆ ಈ ಒಂಜಿ
ಒವೇ ಒಂಜಿ ದೇವಸ್ಥಾನ ಅವಡು ಆ ಒಂಜಿ ಜಾಗಗ ಒಂಜಿ ಕಲಶ ಇತ್ತಲೇಕ ಆ ಒಂಜಿ ನಮ್ಮ ಈ ಒಂಜಿ ಜಾಗದ ಒಂಜಿ ಸಂಪತ್ತು ಇತ್ತಲೇಕ ಈ ಸಂಪತ್ತನ್ನು ನಮ್ಮ ಒಂಜಿ ಆಯ್ನ ಒರಿತಂದ ಇತ್ತಂದ ಅವು ಸಮಾಜಕ್ಕೆ ಭಾರಿ ಮಲ್ಲ ಬೇಲೆ ಆಯರು ಈ ಒಂಜಿ ಬೇಲೆಗೆ ನಿಕ್ಲು ಪೂರ ಕೈ ಪಾಡ್ನಕ್ಲೆಗೆ ಆ ದೇವರು ಆಯ್ನಾತ್ ಆಯುರ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿನ ಕೊರಡು ನನಾತ್ ಪೊರ್ಲಕಂಡದ ಬೇಲೆಲು ಮುಲ್ಪ ನಡಪಾಡು ಪಂಡೊಂದು ಎನ್ನರಡು ಪಾತ್ರೆ ಮುಗ್ತೇನೆ ಜೈ ಹಿಂದ್. ಹೊರೆಕಾರಿಕೆದ ಈ ಪೊರ್ಲದ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನಡೆತದೆ. ಅಪ್ಪೆನ ಮೂಜಿ ದಿನದ ಬ್ರಹ್ಮಕಲಶದ ಕಾರ್ಯಕ್ರಮ ಭಾರಿ ಪೊರ್ಲುಡೆ ನಡೆತದೆ. ನಂಗೆ ಉಳ್ಳಾಲ್ ದಿನ ಅಭಯ ತಿಕ್ಕಡನ್ನು ಪಂಡದು ಉಳ್ಳಾಲ್ ದಿನ ಕೇಳೊಂದು ಎನ್ನ ತಂಡ ಪಾತ್ರ ಅತಿಥಿ ಲೆಕ್ಕಡತ್ತು ಆಡಲ್ಲ ಎಲ್ಲ ಒಂಜಿ ಭಾಗ್ಯನೇ ಪನ್ನೋಡು ದಾಯ ಪನ್ನಾಗ ಯಾನ್ ಕಾರ್ಡ್ ಪನ್ನಗನೆ ಕೊನಜೆಡ್ದೆ ಎಲ್ಲ ಸಾಪಾಟಿನಕ್ಕಳೊಟ್ಟಿಗೆ ಬಂಡೆ ನಿಜವಾದಲ ಈ ಡೆಕೋರೇಷನ್ ಮಲ್ತಿನ ಭಾರಿ ಪೊರ್ಲಾತಲು ಅಕ್ಲೆ ನಿಜವಾದಲ ಸುರುಕ್ಕೆ ನಾನು ಅಭಿನಂದನೆ ಮಲ್ತಂದಿಲ್ಲ ಅಂಚಾದ ಉಪ್ಪನಾಗ ಅಡೆ ಎತ್ತನಾಗ ಪಾಯ ಬಂದಾಗ ಒಂದು ಸಿಸ್ಟಮ್ಯಾಟಿಕ್ ಇಟ್ಟು ಮಲ್ದೇರು ಆ ಸಿಸ್ಟಮ್ಯಾಟಿಕ್ ತಕ್ಕನೆ ಇಡೆ ಎತ್ತನಾಗ ಅಪ್ಪೆನ ಒಂಜಿ ದೇವಸ್ಥಾನ ತೂದಾನಗನೆ ಎಂಕ್ ಒಂಜಿ ವಿಶೇಷ ಯಾನು ನಿಜವಾಯಿನ ಒಂಜಿ ನಮ್ಮ ದುಂಬುದ ಒಂಜಿ ಧಾರ್ಮಿಕ ಸನ್ನಿಧಿಲೇ ಉಲ್ಲೆ ಪನ್ಪುನ ಒಂಜಿ ಭಾವನೆ ನಿಜವಾದಲ ಬತ್ತು ಅಂಚಾದುಪ್ಪನಾಗ ನಿಜವಾದಲ ನೇನು ಮಲ್ತಿನ ಪೂರಲ್ಲ ನೇ ತರುವಾರಿ ಯಾನ್ನ ಆತ್ಮೀಯರೈನ ಪ್ರಸಾದ್ ರೈ ಕಲ್ಲಿಮಾರು ಅಂಚೆನೆ ಅರ್ನ ಬೆರಿಟ್ಟಿತ್ತಿನ ಪೂರೆರೆಗಲ ಆ ಉಲ್ಲಲ್ತಿ ಅಪ್ಪೆನ ಆಶೀರ್ವಾದ ಪೂರ್ಣ ಉಂಡು ಬನ್ಪುನೇಕ್ ಸಂಶಯ ನೆಜ್ಜಿ ಅಂಚೆನೆ ಯಾನ್ಲ ಉಲ್ಲಲ್ತಿ ಅಪ್ಪೆಡ ಈ ಊರಿಗೂ ಅಂಚೆನೆ ನಮ್ಮ ಪ್ರತಿ ಸಮಾಜಕ್ಕೆ ಎಡ್ಡಾವಡು ಬಂದು ನಟ್ಟೊಂದು ಈ ಪೂರಾ ಎಲ್ಲಂಜಿದ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಾಡ ಈಗ ಅಪ್ಪನ ಆಶೀರ್ವಾದ ಉಪ್ಪಡೊಂದು ಕೊಡೋರ ಆಶೀರ್ವಾದ ಬೇಡೊಂದು ಪೂರೆರೆಗಲ ಎಡ್ಡಾವಡು ಬಂದು ಎಲ್ಲ ಎರಡು ಪಾತ್ಯಾರ ಈ ಬೊಳ್ಮ ಗ್ರಾಮಡು ಒಂಜಿ ಬಾರಿ ಮಲ್ಲ ಕೆಲಸ ಒಂದುಂಡು ಬಾರಿ ಮಲ್ಲ ಬಂಡ ಬಾರಿ ಮಲ್ಲ ಒಂಜಿ ಕಾಲಡು ಒಂಜಿ ಕವಿ ರತ್ನಾಕರ ವರ್ಣಿ ಪನ್ಪುನ ಒಂಜಿ ಕವಿ ಭರತೇಶ್ವರ ವೈಭವ ಪನ್ಪುನ ಒಂಜಿ ಬಾರಿ ಮಲ್ಲ ಒಂಜಿ ಕೃತಿನ ಐ ರಚನೆ ಮಲ್ತೆಗೆ ಐ ಒಂಜಿ ಪಾತೆರ ಪಂಡೆಗೆ ಅರೆರೆ ಎಂಚ ಪೊರ್ಲಾಂಡೆಂದು ತುಳರು ಹೊಗಳಬೇಕಯ್ಯ ಬಂದು ಇನಿ ಯಾನ್ ಪನ್ಪೆ ಅರೆರೆ ಎಂಚ ಪೊರ್ಲಾಂಡಿ ಉಳ್ಳಾಲ್ದಿನ ಕ್ಷೇತ್ರ ನಮ್ಮ ಈ ಬೊಲ್ಮದ ಜನರಿಗೆ ನಮ್ಮ ಮಾತು ಸಹಕಾರ ರೂಪಣದಿಯನ್ನು ಪಣಂದಿಲ್ಲ ಅಂಚೆನೆ ಇನ್ನಿತ ಈ ಸಮಾರಂಭದ ಈ ವೇದಿಕೆಡು ಪಾಲಪಾಡ್ಯರೆ ಕೊಂಚ ಅವಕಾಶ ಮಲ್ತುಕೊಂಡು ಅಂಚಿನ ನಮ್ಮ ಸಮಿತಿಗಳಿಗೆಲ್ಲ ಅಂಚೆನೆ ಈ ಕೊಣಾಜೆ ಗ್ರಾಮಡು ಈತೊಂಜಿ ಪೊರ್ಲುದ ಆ ಉಳ್ಳಾಲ್ತಿನ ಅಮ್ಮನ ಕ್ಷೇತ್ರನು ಮಲ್ತುಕೊಂಡಂಚಿನ ದಾಣಿಲೆಗಳ ಒಂಜಿ ಪಾತೆರಂಡು ಕೊಡುವಾತ ಬಾಡಲಿ ಕೈ ತುಂಬ ನೀಡಲಿ ಬಂದು ಅಂಚೆನೆ ನೆಕ್ ಕೆಲವಾರು ವ್ಯಕ್ತಿಗಳು ರಾತ್ರಿ ಪಗಲಿಂದ ಮೂಲು ಸೇವೆ ಮಲ್ದರು ಮುಖಲೆಗ ಮಾತ ಆ ಅಮ್ಮ ಆಯುರಾರೋಗ್ಯ ಭಾಗ್ಯ ಸುಖ ಸಂಪತ್ತನ್ನು ಕೊರಡು ಪಣದು ಏನು ಕೇಳೊಂದು ಇನ್ನಿ ಚಾಲನೆ ದಿಕ್ಕಿನಂಚಿನ ಈ ಒಂಜಿ ಹೊರೆಕಾಣಿಕದ ಈ ಸಮಾರಂಭ ಅಂಚೆನೆ ಎಲ್ಲ ನಡಪಿನಂಚಿನ ಕಾರ್ಯಕ್ರಮ ನನ್ನ ದುಂಬುಗಾಪಿನಂಚಿನ ಉಳ್ಳಾಲ್ತಿ ಅಮ್ಮನ ಪ್ರತಿಷ್ಠಾಪನಾ ಕಾರ್ಯಕ್ರಮ ಮೂಲಾಪಿನಂಚಿನ ಅನ್ನ ಸಂತರ್ಪಣೆ ಒಂದು ಅಕ್ಷಯ ಪಾತ್ರೆಯಾದ ನಡಪಡು ಪಂಡ ದೈಕ ಪೂರಕವಾದ ಈ ಒಂಜಿ ಕಾರ್ಯಕ್ರಮ ಮೂಲ ದೀತೆರು ಪ್ರತಿಯೊಂದು ಕಾರ್ಯಕ್ರಮ ಅಮ್ಮನ ದಯಟು ನಿರ್ವಿಘ್ನವಾದ ಆ ದೇವರನ್ನ ಅಂದಿಟ್ಟು ನಡಪಡು ಬಂದು ಏನು ಕೇಳೊಂದು ಅವಕಾಶವಾಗಿ ವಂದನೆ ಮಲ್ತೊಂದು ಎನ್ನ ಎರಡು ಪಾತ್ರೆ ಉಂಟವೆ ಜೈ ಹಿಂದ್ ಜೈ ಕರ್ನಾಟಕ. ಈ ಒಂಜಿ ಕ್ಷೇತ್ರಡು ನಿಜವಾದ ಒಂಜಿ ಶಕ್ತಿತ್ನ ಕ್ಷೇತ್ರ ಅನ್ನು ಪನ್ಪುನಂಚಿನ ಒಂಜಿ ಲಕ್ಷಣ ಎಂಕಡೆಗೆ ಪೊಗ್ಗುನಗನೆ ಗೊತ್ತಾಣ ಐಕ ದಾಲ ಬೇತೆ ಆಲೋಚನೆ ಮಲ್ಪಡೋದು ಇಜ್ಜಿ ಆತನಗ ಎಂಕ ನಮ್ಮ ಪ್ರಸಾದರು ಕೆಲವು ಕಥೆ ಪಂಡೇರು ಯಾನ್ ಪಂಡೆ ಈತು ಪೊರ್ಲಗಂಟದ ಒಂಜಿ ಕಾರ್ಯಕ್ರಮ ಆವಡೊಂದಾಂಡ ಈತು ಪೊರ್ಲಗಂಟದ ಈ ಒಂಜಿ ಕಟ್ಟೋಣ ಆವಡೊಂದಾಂಡ ಏತು ಸಮಯ ಆಂಡದನ್ನು ಪಂಡದ ಕೇಂಡೆ ದಯಪನ್ನ ಮರತ ಬೇಲೆ ಆದುಪ್ಪೆರೆವು ಕಲ್ಲದ ಬೇಲೆ ಆದುಪ್ಪೆರೆವು ಬೇತೆ ಬೇತೆ ಬೇಲೆಯನ್ನು ತೂನಾಗ ಐಕೆ ಏತೆತೋ ಸಮಯ ಆತನ ಅಂಚಿನ ಒಂಜಿ ಅನುಭವ ಎಂಕ್ ತೋಜಿನ್ ಅಂಡ ಆರು ಆಜಿ ತಿಂಗೊಲದವಲ ಈ ಕೆಲಸ ಸಂಪೂರ್ಣ ಆತನು ಬಂಡಾರ್ಲೆ ಪನ್ನಾಗ ಎಂಕಾಂಡೊಂದು ಉದ್ಭವನೇ ಆತನಾದಾದನ ಅಂದು ಪನ್ಪುನ ಆತ ಸಂತೋಷ ದಾಯ್ ಪನ್ನಾಗ ಒಂಜಿ ಒವ್ವೇ ಕೆಲಸ ಒಂಜಿ ಎಂಚ ಆಂಡು ಎಂದು ಪನ್ನಾಗ ಆರು ಭಾರಿ ಪೊರ್ಲ ಗಂಟಡು ಐಕೊಂಜಿ ಉದಾಹರಣೆ ಕೊರಿಯರು ಇನಿ ಈ ಊರ್ದ ಜನಕುಲು ಈ ಊರ್ದ ಜವನಿಯರು ಎಂಚ ಮಲ್ದೇರು ಪನ್ನಾಗ ಈರು ಪಣ್ಣಂದಾಂಡ ನಂಬಾರು ಇನಿ ಸುಮಾರು
ಶ್ರಮದಾನೋಡು ವಾವಾ ಬೇಲೆ ಆತನೊಂದು ಪನ್ಪುನಂಚಿನ ಪಟ್ಟಿಕೆ ಎನ್ನಾಗ ಯಾನ್ ಪಂಡೆ ಶ್ರಮದಾನಗೂ ಏತು ಬೆಲೆ ಪಾಡ್ಯಾರು ಏತು ದುಡ್ಡುಗ ಆ ಶ್ರಮದಾನಗೂ ದುಡ್ಡುದ ಲೆಕ್ಕ ಪಾಡ್ಯಾರು ಪನ್ನಾಗ ಸುಮಾರು 40 ಲಕ್ಷದ ಶ್ರಮದಾನದ ಕೆಲಸ ಅನ್ನು ಪನ್ಪುನ ಪಾತ್ರ ಪಂಡೆ ಅಂಡ ಎಂಕ ತೋಜುಂಡು ಈ 40 ಲಕ್ಷದ ಕೆಲಸ ಆ ಶ್ರಮದಾನದ ಲೆಕ್ಕ ಪಾಡು ನಮ್ಮ ಮಜೂರಿದ ಲೆಕ್ಕೋಡು ಆಂಡ ಇಂದೆಟ್ಟು ಮಜೂರಿದ ಒಟ್ಟಿಗೆ ನಮ್ಮ ಪ್ರೀತಿಲ ಇತ್ತನೆ ದಾತ್ರ ಅವು 40 ಲಕ್ಷ 80 ಲಕ್ಷ ಎತ್ತುಂಡು ಪಣದಿ ಅನ್ನ ಆಡ್ತಾನೆ ದಾಯಿ ಬಂದಾಗ ಒವ್ವೇ ಒಂಜಿ ಕೆಲಸ ಆವಡು ದಾಂಡ ಜನಕ್ಲೆಗೆ ಇನ್ನಿ ನಮ್ಮ ಭಟ್ರು ಸುರುಟೆ ಸುದರ್ಶನ ಭಟ್ರು ಭಾರಿ ಪೊರ್ಲ ಗಂಟಡು ಇಂದೆತ್ತ ಹಿನ್ನೆಲೆಯನ್ನು ವಿವರಿಸಿಯರು ಐಟೆ ನಂಗೆ ಅರ್ಥ ಆಪುಣು ದಾಯಿ ಬಂದಾಗ ಈ ಒಂಜಿ ಕ್ಷೇತ್ರಗೂ ಈ ಒಂಜಿ ಅವಶ್ಯಕತೆ ಈ ದೇವಿನ ಏತಿ ಇತ್ತಂಡು ಆ ದೇವಿ ಬರ್ಪುನಂಚಿನ ವ್ಯವಸ್ಥೆ ಇತ್ತನದು ಪನ್ಪುನ ನಂಗೆ ಅರ್ಥ ಆಪುಣು ಒಂಜಿ ಯಾನು ದೇವಸ್ಥಾನಗಳು ಕೆಲಸ ಮಲ್ತನ ಅನುಭವ ಒಂಜಿ ಪಾತ್ರ ಪನ್ಪೆ ಒವ್ವೇ ಒಂಜಿ ಕೆಲಸ ಒಂಜಿ ದೇವಸ್ಥಾನದ ಒಂಜಿ ಚಾಕ್ರಿ ಮಲ್ಪೊಡು ಅಂಡ ಅವು ಅಕಲೆಗೆ ಆ ಪೊರ್ತು ಬರಂದೆ ಒಂಜಿ ಚಾಕ್ರಿ ಮಲ್ಪುವಂದು ಎನ್ನಂಡ ಒಲ್ತ ಚಾಕ್ರಿಲ ಮಲ್ಪರೆ ಸಾಧ್ಯತೆ ಆ ಪೊರ್ತು ಬರೋಡು ಆ ಪೊರ್ತು ಬಂದಾಗ ದೇವರೇ ದಾನೆ ಮಲ್ಪರು ಬಣ್ಣ ಏರೆನಾಡ್ಲ ತೂಪವೇರು ಅವು ಪ್ರಸಾದ ರೈಕ್ಲು ಅದು ಪೆರೆಯಾವು ಅತನ ಅರೆನ ಒಟ್ಟಿ ಬಳಗೊಡಿತನ ಏರ ಅದು ಪೆರೆಯಾವು ಅಂಡ ಒಂಜಿ ವ್ಯಕ್ತಿನ ಆ ದೇವರೇ ತೂಪವನೆಂತ ಮೂಲಕ ಆ ಕೆಲಸ ಸಂಪೂರ್ಣ ಆಪುನಂಚಿನ ಒಂಜಿ ಸಂದರ್ಭ ಬರ್ಪುಂಡು ಒಂಜಿ ಪಾತ್ರ ಯಾನು ಪಣ್ಯರೆ ಸಂತೋಷ ಪಡೆಪೆ ಇನ್ನಿ ನಂಗೆ ಹೆಂಚಿನ ಬನ್ನಾಗ ಎನ್ನಿ ಒಂಜಿ ಸಂದರ್ಭಡು ಇನಿ ನಿಕುಲು ಈ ಬೊಲ್ಮ ಗ್ರಾಮದಕ್ಕಲು ಅತ್ತಂಡ ಈ ಇಂದೆತ್ತ ದೇವಿ ಸಂಬಂಧಪಟ್ಟಂಚಿನ ಮಾತ ವ್ಯಕ್ತಿಲ್ಲ ಒಂಜಿ ಭಾಗ್ಯವಂತರು ಪಡ್ಯರೆ ಅನ್ನೋ ಸಂತೋಷ ಪಡೆಪೆ ದಾಯಿ ಬಂದಾಗ ಇಂಚಿನ ಚಾಕ್ರಿ ಮಲ್ಪನ ಅವಕಾಶ ಒಂಜಿ ಜೀವಮಾನೋಡು ತಿಕ್ಕುಜಿ ನಿಖಲ್ ಒಂಜಿ ಆಲೋಚನೆ ಮಲ್ಪಲೆ ಇಂದು ನಿಖಲ್ನ ಜೀವಮಾನೋಡು ಈ ಒಂಜಿ ಸೇವೆ ಮಲ್ಪನ ಅವಕಾಶ ತಿಕ್ಕಂಡು ಎಲ್ಲ ನಿಖಲು ಬೋಡೊಂದು ಬಂಡಲ ಈ ನನವರ ಸೇವೆ ಮಲ್ಪೆ ರಡ್ಡು ದಿನದ ಕೆಲಸ ನನ್ನ ಬೇಟ ಸಂದರ್ಭಗಳು ತಿಕ್ಕುಜಿ ನಂಗೆ ಅವು ತಿಕ್ಕುನ ಅಂದ ಅವು ಐಕ್ಯಕ್ಕೋಸ್ಕರ ಪನ್ಪೆ ನಿಖಲು ಭಾಗ್ಯವಂತರು ನಿಖಲು ಪುಣ್ಯವಂತರು ಅಂಚಾನೇದಾದ್ರ ಆ ಭಾಗ್ಯ ಪುಣ್ಯ ಒಟ್ಟು ಸೇರಿನೇದಾದ್ರ ಈ ಒಂಜಿ ಪೊರ್ಲ ಗಂಟದ ಕೆಲಸನು ಮಲ್ಪೆರ ಸಾಧ್ಯ ಏಪಲ ಒಂಜಿ ಪಾತ್ರ ಹಿರಿಯಕ್ಕಳು ಪನ್ಪೇರು ಏನು ಒಂಜಿ ಖಾಲಿ ರಡೆ ಪಾತ್ರ ನಾನು ಒಂಜಿ ಹಿರಿಯಕ್ಕಳು ಒಂಜಿ ಪಾತ್ರ ಪನ್ಪೇರು ಎಂಚ ಬನ್ನಾಗ 84 ಲಕ್ಷ ನಮ್ಮ ಜೀವಿಲೆಡ್ ಮನುಷ್ಯ ಜನ್ಮ ಭಾರಿ ಪವಿತ್ರವಾಯಿನಂಚಿನ ಜನ್ಮಗೆ ಆ ಮನುಷ್ಯನ ಪವಿತ್ರವಾಯಿನಂಚಿನ ಜನ್ಮ ಎಡ್ಡೆ ರೀತಿಯ ಉಪಯೋಗ ಆನಂದ ಆ ಮನುಷ್ಯಗೆ ಮಾತ್ರ ಆ ಸಮಾಜವು ಕೂಡಲ ಸಹಾಯ ಆಪುಣ್ಗೆ ದಾಯಿ ಪನ್ನಾಗ ಐತ ಒಟ್ಟಿಗೆ ಒಂಜಿ ಪಾತ್ರ ಪನ್ಪೇರು ನಮ್ಮ ಕರಿ ಜನ್ಮಡು ದಾನೆ ಆದಿತ್ತ ಅಂದ್ರೆ ನಂಗೆ ಗೊತ್ತಿಚ್ಚಿ ಕರಿ ಜನ್ಮಡು ನಮ್ಮ ಎಂಚಿನ ಅದು ಪೆರೆ ಯಾವು ಬರ್ಪಿ ಜನ್ಮಡು ನಮ್ಮ ಎಂಚಿನ ಆಪ ಅಂದ್ರೆ ನಂಗೆ ಗೊತ್ತಿಚ್ಚಿ ಕರಿ ಜನ್ಮಡು ಎಂಚಿನ ಆತಂದಲ ಗೊತ್ತಿಚ್ಚಿ ಬರ್ಪಿ ಜನ್ಮಡು ನಮ್ಮ ಎಂಚಿನ ಆಪ ಅಂದಲ ಗೊತ್ತಿಚ್ಚಿ ಆಂಡ ಈ ಜನ್ಮಡು ನಮ್ಮ ಪವಿತ್ರವಾಯಿನಂಚಿನ ಮಾನವ ಜನ್ಮ ನಂಗೆ ತೆಗೆದಂಡು ಐಕಾದ ನಮ್ಮ ಸಾರ್ಥಕ ದಾಂಡ ಇಂಚಿನ ಧಾರ್ಮಿಕ ಕೆಲಸವನ್ನು ಮಲ್ಪುನೇತ ಮೂಲಕ ಎಡ್ಡೆ ಕೆಲಸವನ್ನು ಮಲ್ಪುನೇತ ಮೂಲಕ ನಮ್ಮ ಈ ಒಂಜಿ ಎಡ್ಡೆ ಬಾಂಧವ್ಯವನ್ನು ಒರುಪುನೇತ ಮೂಲಕ ಇಂಚಿನ ಎಡ್ಡೆ ಕೆಲಸವನ್ನು ಮಲ್ಪುನೇತ ಮೂಲಕ ನಮ್ಮ ಎಡ್ಡೆ ಕೆಲಸ ಮಲ್ತಂದ ಖಂಡಿತವಾದ್ಲ ಇಂದು ಎಕಡೆ ಒರಿ ವೇದಿಕೆ ಇತ್ತನಾದ್ರು ಪಂಡೇರು ದಾಯಿ ಬನ್ನಾಗ ಒಂಜಿ ಗ್ರಾಮಗೂ ನಮ್ಮ ಬನ್ನಗನೇ ನಂಗೆ ಗೊತ್ತಾಪುಂಡ್ಗೆ ಎಂಚ ಬನ್ನಾಗ ಈ ಗ್ರಾಮ ಎಂಚ ಈ ಗ್ರಾಮದ ಒಂಜಿ ವ್ಯವಸ್ಥೆ ಎಂಚ ಹಿರಿಯಕ್ಕಳು ಪಂತೇರು ಎಂಚ ಬನ್ನಾಗ ಒಂಜಿ ಗ್ರಾಮನು ತೋಂಡ ಅವಲಿತ್ತ ಧಾರ್ಮಿಕ ಸಂಸ್ಥೆ ಅವು ಮಸೀದಿ ಅದು ಪೆರೆಯಾವು ಚರ್ಚ್ ಅದು ಪೆರೆಯಾವು ದೇವಸ್ಥಾನ ಅದು ಪೆರೆಯಾವು ಅವು ಸುಸ್ಥಿತಿ ಇತ್ತಂದ ಆ ಗ್ರಾಮದ ಜನಕುಲು ಭಾರಿ ಪೊರ್ಲ ಗಂಟಡು ಸೌಹಾರ್ದಡು ಪ್ರೀತಿಡು ಒಂಜಿ ನೆಮ್ಮದಿಡು ಉಲ್ಲೇರಿಂದ ಲೆಕ್ಕಗೆ ಅಂಚಾದ ಇನ್ನು ಖಂಡಿತವಾದ್ಲ ಈ ಒಂಜಿ ಬೊಲ್ಮದ ಜನಕುಲು ನಿಖಲು ಎಕಡೆ ಅನ್ನು ಪಲ್ಲೆಕನೆ ಪುಣ್ಯವಂತರು ಯಾನು ಹೆಚ್ಚಿಗೆ ಪಾತರಂದೆ ಇನಿ ಒಂಜಿ ಗುಲೆಕಾಣಿಕೆದ ಉದಿಪನ ಮಲ್ತನಂಚಿನ ಉದಿಪನದ
ಬೊಲ್ಪು ಅವು ನಿಖಲ್ನ ರಡ್ಡು ಮೂಜಿ ದಿನದ ಕಾರ್ಯಕ್ರಮಗಳು ಆ ಬೊಲ್ಪ ಅದು ಕೆಲಸ ಎಡ್ಡೆ ರೀತಿ ಅದು ಪಂಡೊಂದು ಎಂಕ್ ಈ ಒಂಜಿ ಅವಕಾಶನು ದಾಯ ಪನ್ನಾಗ ಯಾಲ್ನ ಒಂಜಿ ಪುಣ್ಯವಂತೆ ಎನ್ನುವೆ ದಾಯ ಪನ್ನಾಗ ಇಂಚಿನ ಒಂಜಿ ಮಲ್ಲ ಸಮಾರಂಭಡು ಮಲ್ಲ ಮಾತೇರ್ನ ಪ್ರೀತಿದ ಸಮಾರಂಭಡು ದಾಯ ಪನ್ನಾಗ ಸಮಾರಂಭಲು ಸುಮಾರು ಉಪ್ಪುಂಡು ಆಂಡ ಒಂಜಿ ಪ್ರೀತಿದ ಒಂಜಿ ಮಮಕಾರದ ಸನ್ಮಾನಗಳು ಸನ್ಮಾನಗಳು ನಂಗೆ ಸಿಕ್ಕುನ ಕಡಿಮೆ ಅಂಚಿನವಳು ಈ ಒಂಜಿ ಪ್ರೀತಿದ ಧಾರ್ಮಿಕ ಕಾರ್ಯಕ್ರಮಗೂ ನಂಗೆ ಬರರೆ ಒಂಜಿ ರಡ್ಡು ಪಾತ್ರ ಅವಕಾಶ ಕೊರ್ನ ನಿಕ್ಲೆ ಮಾತೆರೆಗಲ ಎನ್ನ ಮೋಕೆದ ಸೊನ್ಮೆ ಸಂದಾದ ಎನ್ನ ರಡ್ಡು ಪಾತ್ರ ಉಂತಾವೆ ದಾಯ ಬಣ್ಣ ಉರಿ ಒಂಜಿ ಪಾತ್ರ ಬಂಡೇರು ಎಂಚ ಬನ್ನಾಗ ಇನಿ ನಂಗೆ ಪ್ರಾಮುಖ್ಯವಾದ ಬೋಡಾಯನ ಎಂಚ ಬನ್ನಾಗ ನಮ್ಮ ತುಳುನಾಡು ಪಂಡ ಒಂಜಿ ಧಾರ್ಮಿಕ ವಾಯಿನಂಚಿನ ಒಂಜಿ ವಿಶಿಷ್ಟ ವಾಯಿನಂಚಿನ ಒಂಜಿ ಸಂಸ್ಕೃತಿ ಇತ್ತನಂಚಿನ ಒಂಜಿ ಊರು ನಮ್ಮ ತುಳುನಾಡು ಪಂಡ ಅಂಚಿನ ತುಳುನಾಡು ನಮ್ಮ ಮಾತೆಲ್ಲ ಒಂಜಿ ಆಲೋಚನೆ ಮಲ್ಪಡು ನಮ್ಮ ಆಚಾರ ವಿಚಾರಗಳು ಮಾತು ಇತ್ತನ ಅವು ನಾಗಾರಾಧನಾದಪ್ಪು ಯಕ್ಷಾರಾಧನಾದಪ್ಪು ದೈವರಾಧನಾದಪ್ಪು ದೇವರಾರಾಧನಾದಪ್ಪು ಐನು ಮಾತ ಒಂಜಿ ಕ್ರಮ ಪ್ರಕಾರವಾದ ಒರಿತೊಂದು ಅಂಚಿನ ಒಂಜಿ ಕೆಲಸನು ನಮ್ಮ ತುಳು ಬಂಧುಲು ಮಲ್ಪಡು ಅಂಚಾದ ತುಳುವೇರು ಈ ಒಂಜಿ ತುಳು ಭಾಷೆದ ಒಂಜಿ ನೆಲೆಟ್ಟು ಇತ್ತನಂಚಿನ ತುಳು ಭಾಷೆನ ಹೊರ್ತನ್ನ ಮಾತ್ರ ನಮ್ಮ ತುಳು ಸಂಸ್ಕೃತಿ ಒರಿಯುಂಡು ತುಳು ಸಂಸ್ಕೃತಿ ಒರಿಯುಂಡ ಮಾತ್ರ ತುಳು ಭಾಷೆ ಒರಿಯುಂಡು ಅಂಚಾದ ನಮ್ಮ ತುಳು ಭಾಷೆ ಅಥವಾ ತುಳು ಸಂಸ್ಕೃತಿ ಒಂಜಿ ಪಾವಲಿದ ರಡ್ಡು ಮೇಯಿ ರಡ್ಡು ಮೋನೆದ ಲೆಕ್ಕ ಅಂಚಾದ ತುಳು ಭಾಷೆ ಅಂಚನೆ ತುಳು ಸಂಸ್ಕೃತಿ ಒರಿಪುನಂಚಿನ ಪ್ರಯತ್ನ ನಾವು ಮಾತೆರ್ಲ ತುಳುವೇರು ಮಲ್ಪಡೊಂದು ಪಂಡೊಂದು ಎನ್ನ ರಡ್ಡು ಪಾತೆರ ಉಂತವೇ ಪ್ರೀತಿ ಪಡು ನಮಸ್ಕಾರ ನಮ್ಮ ಮಾತ ಹಿರಿಯರಾಯನ ಎಸಿ ಬಂಡಾರಿಲು ನಮಕ್ ನನ್ನಲಾತ ಪ್ರೇರಣೆ ಕೊಪ್ಪಿನ ಪಾತೆರ ಪಂಡೇರು ಇರೆಗ ತರತಕ್ಕದು ಬಂದನೆ ಮಂತೊಂದು ನನ್ನ ಬತ್ತಿ ಬಿನ್ನೆರೆಗೆ ಇತ್ತಿನ ಊರ್ದಕ್ಕಲಿಗೆ ಮಾತ ಧನ್ಯವಾದ ಕೊರಿಯರ ಬರಂದೊಲ್ಲೆರು ಪದ್ಮನಾಭ ಗಟ್ಟಿಲು ಮಹಾಗಣಪತಿ ದೇವರನೆ ಅಂಚನೆ ಮಾಗಣ ದೇವರೇನ ಸೋಮನಾಥ್ ದೇವರು ಅಪ್ಪೆ ಉಳ್ಳಾರ್ದಿ ಗ್ರಾಮದ ದೈವದೇವರು ಮಾದ ಮನಸಾರ ಸ್ಮರಣೆ ಮತ್ತೊಂದು ಇತ್ತ ಅಕೇರಿಗಾದ ಈ ಒಂಜಿ ರೇಸ್ದ ಧನ್ಯವಾದ ಸಮರ್ಪಣಾ ಕಾರ್ಯಕ್ರಮ ವಹಿಸದೇರೆ ಐದನ್ನ ನಡಪಾಯರ ಅನು ಕೊರಡು ಪಡೆದ ಸಭೆ ಸಮಾರಂಭದ ಅಧ್ಯಕ್ಷರ ಅನು ಕೇಳಿದ್ರು ಈ ರೇಸ್ದ ಈ ಪೊರ್ಲಗಂಟೆ ರೇಸ್ದ ಕಾರ್ಯಕ್ರಮ ಪೊರ್ಲು ನಡಪಾದ ಕೊರ್ನ ಈ ಸಮಾರಂಭದ ಅಧ್ಯಕ್ಷರು ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಆಯ್ನ ಶ್ರೀಮತ ಎಸಿ ಭಂಡಾರಿಗೆ ಜೀರ್ಣೋದ್ಧಾರ ಸಮಿತಿಯ ಪರವಾದ ಹೃದಯಪೂರ್ವಕ ವಂದನೆ ಅಂಚನೆ ಈ ಒಂಜಿ ರೇಸ್ದ ಬೊಲ್ಪ ಪತ್ತಾದ ಈ ಸಮಾರಂಭವನ್ನು ಉದ್ದೇಶಿಸಿದ ಇಡೀ ಸಭೆಗೆ ಒಂದು ಆಶೀರ್ವಾದ ವಚನ ಕೊರನಂಚಿನ ಉಳ್ಳಾಳ್ತಿ ಧರ್ಮರ ಸುಕ್ಷೇತ್ರ ಧರ್ಮರ ಶ್ರೀಗೆ ಎನ್ನ ವೈಯಕ್ತಿಕ ಆದ ಪ್ರಣಾಮಗಳು ಅಂಚನೆ ಜೀರ್ಣೋದ್ಧಾರ ಸಮಿತಿಯ ಪರದ ವೈಯಕ್ತಿಕ ಬೊಕ್ಕ ಇಡೀ ಊರ್ದಕಣ ಪರವಾದ ಅಭಿನಂದನೆಗಳು. ದೇವಿಯರ್ನ ನಾಮ ಸ್ಮರಣ ಭಕ್ತಿ ದೀದ್ ಮಲ್ಪುವೆಮ್ಮ ದೇವಿ ಇರ್ನ ನಾಮ ಸ್ಮರಣ ಭಕ್ತಿ ದೀದ್ ಮಲ್ಪುವೆಮ್ಮ ಕರುಣೆ ದೀದ್ ಕಾಪುಲೆಮ್ಮ ಕರುಣೆ ದೀದ್
ಧನಂಜಯ ಗೌಡ ಅಣ್ಣೆರತಾಳು, ಮಾಬಲಗೌಡ ದೇವಂದ ಬಿಟ್ಟು, ಜಯರಾಜ್ ಆಚಾರ್ಯತ್ತರು, ವಿಶ್ವನಾಥ ಗಟ್ಟಿ ಕೂಟುಪದವು, ಶೇಖರ ಕೊಪ್ಪಲ ಇಂಚಿತ್ತೆ ಕಾರ್ಯಕರ್ತರು ಉಳ್ಳಾಟಿ ಅಪ್ಪನ ಕ್ಷೇತ್ರಗಳ ಪ್ರತಿಷ್ಠಾ ಬ್ರಹ್ಮ ಕಲಶೋತ್ಸವ ಇನಿ 14 ತಾರೀಕು ಎಲ್ಲಂಜಿ 10 ತಾರೀಕು ಭಾರಿ ವಿಜೃಂಭಣೆ ನಡಪರೆಂಡು ನೇತ ಪೂರ್ವಭಾವ ಹೆಚ್ಚಿನ ಪುರಕಾಣಿಕದ ಈ ಒಂದು ಶೋಭಾಯಾತ್ರೆ ನಮ್ಮ ಶೋಭಾಯಾತ್ರೆ ಆತ್ಮೀಯ ಭಗವಂತನ ಆ ಒಂದು ಬಾಕ್ಸ್ಗೆ ಪಾರ್ದು ನಿಗಲು ನಮ್ಮ ಈ ಒಂದು ಮೆರವಣಿಗೆ ಸ್ವಚ್ಛತೆಯನ್ನ ಕಾಪಾಡೋರು ಪಡೆದು ನಿಗಲ ಸಮಿತಿಯ ಪರವಾದ ವಿನಮ್ರವಾದ ವಿನಂತಿ ಬಂದಿರುವ ನಿಖಲು ಪನ್ನಂಚಿನ ಬಾಜಲ್ದ ಲೋಟನು ಅಲ್ಪ ದೀಪನಂಚಿನ ಆ ಒಂದು ಬ್ರಹ್ಮಗಳು ಪಾರ್ದು ಮೆರವಣಿಗೆ ಸ್ವಚ್ಛತೆಯನ್ನ ಕಾಪಾಡೋದು ಪಡೆದು ಮೂಲಕ ಅಖಿಲ ಸರಾಗವಾದ ಉಪನಂಚಿನ ಸಾಗಿಲ್ಲ ನಮ್ಮ ಮಂತ್ರಿಗಳು ಪಡೆದು ನಿಖಲ ವಿನಮ್ರವಾದ ವಿನಂತಿ ಬಂದಿಲ್ಲ ಅಂಚೆ ನಿಖಲು ಪನ್ನಂಚಿನ ಆ ಬಾಜಲ್ದ ಲೋಟನು ಆ ಒಂದು
ಏನಲ್ಲ ಅದೇ ನಿನ್ನೆ ದಾಟಿದ್ದೀವಿ ಗಾಡಿನ ಮರ ಆಯ್ತು ದಾಟಿದ್ದೀವಿ ಒಂದು ತೊರ್ಲ ರೀತಿಡೆ ಚಂಡವಾದನದ ಆ ಒಂದು ಕತ್ತಲರು ಅಪ್ಪನ ಪುಟಕಾಣಿಕದ ಮೆರವಣಿಗೆ ಇತ್ತೆ ನನ್ನ ಕೆಲವೇ ಪಡ್ತರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಪ್ರವೇಶದವರನ್ನು ಮುಟ್ಟೊಂದಿಲ್ಲ ಐದು ಬುಕ್ಕ ಸುಳ್ಯ ಮಣ್ಣಾಯನಂಚಿನ ಬೆಂಬದ ಅಪ್ಪನ ಮಡಿಲಿಗೆ ನಮ್ಮ ಆ ಒಂಜಿ ಪುಟಕಾಣಿಕೆನೆ ಎತ್ತಾ ಇರಲ್ಲ ಐದು ಬುಕ್ಕ ಉಗ್ರಾಣ ಮಾಡ್ತಾ ಇರೋದು ಉಗ್ರಾಣ ಓಟಲು ದೀಪ ಪ್ರಜ್ವಲನ ಮುಖೇನ ಉದ್ಘಾಟನೆ ಮಂತ್ರಿಗಳು ಶ್ರೀ ಶ್ರೀಕರಂ ಶೆಟ್ಟಿ ನೆಚ್ಚಿನ ಪಾಲಿಕೆ ಆಡಳಿತ ಮುಖ್ಯಸ್ಥರು ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಶ್ರೀ ಸೋಮನಾಥನ ಆ ಒಂದು ಕಲಾವೇದಿಕೆಗಳು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉದ್ಘಾಟನೆ ಮಂತ್ರಿಗಳು ಐದು ಬಕ್ಕ ಷಣ್ಮುಖ ಕಾಲಕರ್ಮಿಗಳು ಪ್ರಸಿದ್ಧ
ದೇವಿ ಇರ್ನ ನಾಮ ಸ್ಮರಣ ಭಕ್ತಿದೀದು ಮಲ್ಪುವೆಮ್ಮ ದೇವಿ ಇರ್ನ ನಾಮ ಸ್ಮರಣ ಭಕ್ತಿದೀದು ಮಲ್ಪುವೆಮ್ಮ ಕರುಣೆದೀದು ಕಾಪುಲೆಮ್ಮ ಕರುಣೆದೀದು ಕಾಪುಲೆಮ್ಮ ದೇವಿ ಭ್ರಾಮರಿ ದೇವಿ ಭ್ರಾಮರಿ ದೇವಿ ಇರ್ನ ನಾಮ ಸ್ಮರಣ ಭಕ್ತಿದೀದು ಮಲ್ಪುವೆಮ್ಮ ದೇವಿ ಇರ್ನ ನಾಮ ಸ್ಮರಣ ಭಕ್ತಿದೀದು ಮಲ್ಪುವೆಮ್ಮ ಭಕ್ತ ಜನಕು ಅನ್ನಪೂರ್ಣೆ ನಂಬಿನಕ್ಲೆ ಕಾಮಧೇನು ಕಷ್ಟ ಕಳೆಪಿಯಾದಿಶಕ್ತಿ ಕಟಿಲ ಶಂಕರಿ ಭಕ್ತ ಜನಕು ಅನ್ನಪೂರ್ಣೆ ನಂಬಿನಕ್ಲೆ ಕಾಮಧೇನು ಕಷ್ಟ ಕಳೆಪಿಯಾದಿಶಕ್ತಿ ಕಟಿಲ ಶಂಕರಿ ನಿತ್ಯ ಇರೆನ ಪಾದ ಪೂಜ ಮಲ್ಪು ನಂಚಿ ಭಾಗ್ಯ ಕೊರ್ದು ನಿತ್ಯ ಇರೆನ ಪಾದ ಪೂಜ ಮಲ್ಪು ನಂಚಿ ಭಾಗ್ಯ ಕೊರ್ದು ಮಲ್ಲ ಪುಣ್ಯ ಒದಗಲೆಮ್ಮ ಮಲ್ಲ ಪುಣ್ಯ ಒದಗಲೆಮ್ಮ ಲೋಕೇಶ್ವರಿ ಕಟಿಲ ಭ್ರಾಮರಿ ದೇವಿ ಇರ್ನ ನಾಮ ಸ್ಮರಣ ಭಕ್ತಿದೀದು ಮಲ್ಪುವೆಮ್ಮ ದೇವಿ ಇರ್ನ ನಾಮ ಸ್ಮರಣ ಭಕ್ತಿದೀದು ಮಲ್ಪುವೆಮ್ಮ ಶರಣು ಬೈದೆ ಅಮ್ಮ ಇರುಗು ಇರೆನ ಪಾದಗತಿಯೇ ಪಂಡ್ದು ಮರಪಂದೆ ನೀ ಕಾಪುಲೆಮ್ಮ ಭಾಗ್ಯೇಶ್ವರಿ ದುರ್ಗಾ ಪರಮೇಶ್ವರಿ ಶರಣು ಬೈದೆ ಅಮ್ಮ ಇರುಗು ಇರೆನ ಪಾದಗತಿಯೇ ಪಂಡ್ದು ಮರಪಂದೆ ನೀ ಕಾಪುಲೆಮ್ಮ ಭಾಗ್ಯೇಶ್ವರಿ ದುರ್ಗಾ ಪರಮೇಶ್ವರಿ ಏತೋ ತಪ್ಪು ಮಲ್ತು ದೊಪ್ಪು ಅಮ್ಮ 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 ಏತೋ ತಪ್ಪು ಮಲ್ತು ದೊಪ್ಪು ಈರುಹವೆನು ಮಾಪು ಕೊರ್ದು ಏತೋ ತಪ್ಪು ಮಲ್ತು ದೊಪ್ಪು ಈರುಹವೆನು ಮಾಪು ಕೊರ್ದು ಮೋಕೆಡೆನನು ತಾಂಗುಲೆಮ್ಮ ಮೋಕೆಡೆನನು ತಾಂಗುಲೆಮ್ಮ ಕಟಿಲೇಶ್ವರಿ ದುರ್ಗಾ ಪರಮೇಶ್ವರಿ ದೇವಿ ಇರ್ನ ನಾಮ ಸ್ಮರಣ ಭಕ್ತಿದೀದು ಮಲ್ಪುವೆಮ್ಮ ದೇವಿ ಇರ್ನ ನಾಮ ಸ್ಮರಣ ಭಕ್ತಿದೀದು ಮಲ್ಪುವೆಮ್ಮ ಕರುಣೆದೀದು ಕಾಪುಲೆಮ್ಮ ಕರುಣೆದೀದು ಕಾಪುಲೆಮ್ಮ ದೇವಿ ಭ್ರಾಮರಿ
ದೇವಿ ಭ್ರಾಮರಿ ದೇವಿ ಇರ್ನ ನಾಮ ಸ್ಮರಣ ಭಕ್ತಿದೀದು ಮಲ್ಪುವೆಂಬ ದೇವಿ ಇರ್ನ ನಾಮ ಸ್ಮರಣ ಭಕ್ತಿದೀದು ಮಲ್ಪುವೆಂಬ ದೇವಿ ಕಟಿಲೇಶ್ವರಿ ದುರ್ಗಾ ಪರಮ
ಉಳ್ಳಾಲ್ತಿ ಅನ್ನುವ ಮುಲಾರ್ ಕೊನಾಜೆ ದೈವ ಸಂಕಲ್ಪದ ಪ್ರಕಾರ ಬಾರಿ ಪುರ್ಲುದ ಬೂಡು ಇಲ್ಲು ಮಾತಾಡು ನಮ್ಮ ಇನಿ ಬ್ರಹ್ಮಕಲಸದ ಸಿದ್ಧತೆಯಲ್ಲಿ ಮಾತಾಡಲ್ಲ ಮಾತೆರ್ಲ ನಮ್ಮ ಹೊರಕಾಣಿಕೆ ಬಾರಿ ವೈಭವಕರಣ ಅದು ಬರ್ತದ್ದು ಈ ಉಗ್ರಾಣ ದಿಂಜಿದು ಉಗ್ರಾಣದ ದಿಂಜಿ ಲೆಕ್ಕನೆ ಪೇರೂರು ಕಾರ್ಯ ಲೆಕ್ಕನೆ ಮಾತಾ ಇಲ್ಲಲ್ಲ ಒಂದು ಎಡ್ಡ ದೇವರು ಮಲ್ತದೆ ಆರೋಗ್ಯ ಔಷಧ ಸಂಪತ್ತು ಕೊರ್ದು ರಕ್ಷಣೆ ಮಲ್ಪಡಂದು ನಾನು ದೇವರ ಬೇಡನೆ ಬೊಕ್ಕ ಈ ಎಂಕೊಂಜಿ ದೀಪ ಬತ್ತಾರೆ ಎಂಕ್ಲಿಗೆ ಒಂಜಿ ಅವಕಾಶ ದಿಕ್ಕನ ಎಂಕ್ಲಿನ ಪುಣ್ಯದ ಅನ್ಕೊಂಡದ್ದು ಆ ಈ ವೇದಿಕೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉದ್ದೀಪನ ಮಾಡ್ತಾರೆ ಶ್ರೀ ಸುದರ್ಶನ್ ಭಟ್ ಶಾನ್ಭೋಗ್ ಮನೆ ಕೊನೆಗೆ ಅಂದರೆ ಸಮಾಜ ಸಮಿತಿಯ ಕಾರ್ಯಾಧ್ಯಕ್ಷ ಇಲೇಸದ ದೀಪನರಳಾದ ಉದೀಪನ ಮಲ್ತು ಕೊರಡೊಂದು ಶ್ರೀಯುತ ಸುದರ್ಶನ್ ಭಟ್ ಅಂಚನೆ ಮಾತ ಗಣ್ಯರಡ ಬಿಣ್ಣೆರಡ ವಿನಂತಿ ಮಲ್ತೊಂದುಲ್ಲ ಉಳ್ಳಾಲ್ತಿ ಅಮ್ಮನ ಈ ಕ್ಷೇತ್ರೋಡು ನಡಪುನಂಚಿದ ನನ್ನ ಮೂಜಿ ದಿನದ ಸಾಂಸ್ಕೃತಿಕ ಕಜ್ಜಲು ನಿರ್ವಿಘ್ನವಾದ ಒಂಜಿ ಅಡೆ ತಡೆ ಇಜ್ಜಂದೆ ಪೊರ್ಲುಡು ಸಾಂಗವಾದ ನೆರವೇರಡು ಪನ್ಪುನಂಚಿತ್ತ ಒಂಜಿ ಭಕ್ತಿಪೂರ್ವಕ ದೇವರಡ ಅನುವು ನಟ್ಟೊಂದು ದೀಪನರಳಾದ ಈ ಒಂಜಿ ಪೊರ್ಲ ಕಂಠದ ಸಾಂಸ್ಕೃತಿಕ ಕಜ್ಜಲು ಉದೀಪನ ಮಲ್ತಿರ ಶ್ರೀಯುತ ಸುದರ್ಶನ್ ಭಟ್ ಅಂಚನೆ ಸರ್ವ ಪದಾಧಿಕಾರಿಗಳು ಧಾರ್ಮಿಕ ವಿಧಿವಿಧಾನದ ಪ್ರಕಾರ ತಾರೈ ಹಾಕದು ಈ ಒಂಜಿ ಹೊಸತಾದ ಆಯ್ನ ಚಿತ್ನ ಈ ಒಂಜಿ ಕಲಾವೇದಿಕೆ ಶ್ರೀ ಅರಸು ಮುಂಡಿತಾಯ ಈ ಕೊನಾಜೆ ಈ ಗ್ರಾಮದ ಕಾಪುನ ಚಿತ್ನ ದೈವ ಅರಸು ಮುಂಡಿತಾಯನ ಒಂಜಿ ಪುದರ್ ಈ ಒಂಜಿ ಕಲಾವೇದಿಕೆಡು ನನಾತ್ ಮಲಮಲ್ಲ ಸಾಂಸ್ಕೃತಿಕ ಕಜ್ಜಲು ನೆರವೇರಡು ಪನ್ಪುನ ಚಿತ್ತ ಒಂಜಿ ಸರ್ವೇರ್ನ ಭಕ್ತಿಪೂರ್ವಕ ನಂಬಗೇಡು ಈ ಒಂಜಿ ತಾರಾಯಿನ ಈ ಒಂಜಿ ಕಲಾವೇದಿಕೆಡು ಧರಿತದು ನನದ ಮೂಜಿ ದಿನತ್ತ ಸರ್ವ ಕಜ್ಜೊಲ್ಲ ಬರೀ ಪೊರ್ಲುಡು ಬೇರೆ ಶಾಲು ಪಾರ್ದು ಆರೇಣ ಮೋಕೆಡು ಭಕ್ತಿಪೂರ್ವಕವಾದ ಗೌರವಿಸೋಡು ವಿನಂತಿ ಮಲ್ತದಲ್ಲ
ಒಂಜಿ ಲೇಸರನ ಮೂಜಿದ್ದಿನೊಟ್ಟು ಬಾರಿ ಪೊರ್ಲುಡು ನಡಪರಗಾದ ಇರ್ನ ಆಶೀರ್ವಾದಲ ಬೋಡು ಈ ಒಂಜಿ ವೇದಿಕೆಡು ಪೊರ್ಲ ಕಂಠದ ಕಾರ್ಯಕ್ರಮಗಳು ನಡಪಡು 40 ವರ್ಷ ಒವೇ ಒಂಜಿ ಅಡೆ ತಡೆ ಜಂದೆ ಈ ಲೇಸಲು ನಡಪಡ ಗ್ರಾಮ ದೈವಗಳನ್ನು ದುಂಬುದಿ ಒಂದು ನಮ್ಮ ಈ ಕ್ಷೇತ್ರದ ಅಪ್ಪೆ ಉಳ್ಳಾಲ್ದಿನ ಪಾದಾರವಿಂದ ನಮಸ್ಕಾರ ಬಂದೊಂದು ಇನ್ನು ಕಾಂಡೆ ದಿಂಚಲ ಪ್ರತಿ ಒಂಜಿಲ ಮೂರ್ತಾನೆ ಮೂರ್ತ ಒಂದು ಬರ್ತನೆ ಈತ ಬರ್ತಲ್ಲ ಭರಣಿ ನಕ್ಷತ್ರ ಪುಟ್ಟುಂಡ ಧರಣಿ ಆಳು ಉಳಿದು ಒಂಜಿ ಪಾತೆರಡು ದುಂಬುದಾಕಲ್ಲ ಅಂಚಿನಿ ಭರಣಿ ನಕ್ಷತ್ರ ನಮ್ಮ ಪ್ರತಿ ಒಂಜಿಲ ಉದಿಪನ ಒಂದು ಬರ್ತಂಡೆ ಇತ್ತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಉದಿಪನದ ಒಂಜಿ ಅವಕಾಶ ಎಂಕ್ ಈ ಮಣ್ಣು ತಿಕ್ಕನ ಒಂದು ಬಾರಿ ಮಲ್ಲ ಅತ್ತೆ ಇಂದು ಊರ್ದಕ್ಲೆ ಮಾತೆರಗಲ ಭಾಗ್ಯ ಆಯ್ತು ಇಂದುలో ಎಂಕ್ಲ ಒಂಜಿ ಬಂದ್ಬಿಡಿ ದಾಯಿ ಬಣ್ಣಗ 580 ವರ್ಷಕ್ಕೆ ತುಂಬುದ ಒಂದು ಅಪ್ಪೇನೆ ಲೆಕ್ಕದ 580 ವರ್ಷದಕ್ಕೆ ಎತ್ತು ಜನ ಈ ಮಂಡಕ್ಕೆ ಪುಟ್ಟಿಯರ ಎತ್ತು ಜನ ಪೋಯರ ಗೊತ್ತು ಜನಕ್ಕೆ ಆಂಡ ನಮ್ಮ ಒಂದು ಪುಣ್ಯದ ಭಾಗ್ಯ ಈ ನಮ್ಮ ಊರ್ದಕ್ಲೆ ಮಾತ ಬಣ್ಣಗ ನಮ್ಮ ಈ ಮಣ್ಣಡಿ ಈ ನಮ್ಮ ಪುಟ್ಟುದ್ರ ಒಂಜಿ ನಮ್ಮೊಂದು ಬಾರಿ ಒಂಜಿ ವಿಶೇಷ ನಂಗೆ ಜನ್ಮ ಅಂತ ಬಣ್ಣೋಳಿ ದಾವಣ್ಣಗ ಅಪ್ಪನ ಈತ ಮಲ್ಲ ಎಂಗಳು ಸುರುಕೆ ಲೆಕ್ಕ ಪಡೆದಿತ್ತ ಸಾಧಾರಣ ಒಂಜಿ ಸಾರ ಜನ ತಂದು ಇಂದು ಒಂಜಿ ಸಾರತ ಸಾಧಾರಣ 1.5 ಸಾರದ ಮಿತ್ತಿ ನಮ್ಮ ಭಕ್ತಾಭಿಮಾನಿನಾಗೆಲ್ಲ ಜನಸಮೂಹ ನಮ್ಮ ಹೊರೆಕಾಣಿಕೆ ಬತ್ತ ಅಂಚೆನೆ ಹೊರೆಕಾಣಿಕೆಲ್ಲ ಅಂಚೆನೆ ಅವು ಉಗ್ರಾಣ ದಿಂಜಿದು ಬತ್ತಂಡು ಅಂಚೆನೆ ನಮ್ಮ ಅಪ್ಪೆನಲ 14 ಕಲೆ ಪರಿಪೂರ್ಣತೆ ದಿಂಜಿದು ಇಡೀ ಗ್ರಾಮದ ಪ್ರಶ್ನೆ ಬತ್ತಿಲಗನ ಇಡೀ ಗ್ರಾಮ ಬಂಗಾರದ ಬಟ್ಟಲಾಪುಂಡು ಅಂತಾರೆ ಅಂಚೆನೆ ನಮ್ಮ ಗ್ರಾಮ ಬಂಗಾರದ ಬಟ್ಟಲಾದು ಈ ಮಣ್ಣದ ಪುಟ್ಟುನಾಕಲು ಈ ಮಣ್ಣದ ಪುಟ್ಟದು ಬೇತೆ ಊಡು ವಾವು ಊಡಬಹುದು ಉದ್ಯೋಗ ಮಂತೊಂದು ಇತ್ತನಲ್ಲ ಅಪ್ಪನ ಮಾತೆರೆಗಳ ಆಶೀರ್ವಾದ ಇತ್ತದು ಮಾತೆರೆಗಳ ಸುಖ ಸಂತೋಷ ನೆಮ್ಮದಿ ತಿಕ್ಕಡ ಬಂಡದು ಆ ಅಪ್ಪೆಡ ಉಳ್ಳಾಲ್ದೆ ಅಪ್ಪೆಡ ಕೈ ಮುಗಿದ ನಟ್ಟೋನೆ ಸರ್ವೇ ಜನ ಸುಖಿನೋ ಭವಂತು ಸನ್ಮಂಗಳಾನಿ ಭವಂತು.